మంచిగుండు. ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು ಹುಷಾರುಳ್ಳ ದಿನದಲ್ಲಿ ಎಂಕ್ಲ ಮಸ್ತ್ ಹುಷಾರ್ಲ ಬಲೆ ಬಲೆ ಎಂಕ್ಲು ಬತ್ತ ನಿಕ್ಲ ಬಲೆ ಆಯ್ನ ಬೇಗ ಜಾಯ್ನ್ ಅಲ್ಲಿ ಎಂಕ್ಲು ಸಪೋರ್ಟ್ ಮಲ್ಪ್ಲಿ ಲೈಕ್ ಕೊಡ್ತಾರೆ ಲೈಕ್ ಕರ್ಲಿ ಬಲೆ ಅನ್ನ ನಕ್ಲ ಬಲೆ ಅಕ್ಕ ನಕ್ಲ ಬಲೆ ಸಪೋರ್ಟ್ ಮಲ್ಪ್ಲಿ ಅದಾ. ಬರೀ ಜಾಯ್ನ್ ಆಗಿರತ್ತೆ, ಕಮೆಂಟ್ ಮಾಡಲೇವಿ. ಯಾರಿದ್ದೀರ ಗೈಸ್? ಒಬ್ಬರಿದ್ದೀರಲ್ಲ ಕಮೆಂಟ್ ಹಾಕಿ. ಲೈಕ್ ಕೊಡೋದಿದ್ರು ಒಂದು ಲೈಕ್ ಕೊಡಿ, ಬನ್ನಿ ಸಪೋರ್ಟ್ ಮಾಡಿ ನಮಗೂ. ಅಲ್ಲ ಲೆಫ್ಟ್ ಟೈರ್ ಬನ್ನಿ ಸ್ನೇಹಿತರೆ. ಮಾತು 'ಬನ್ನಿ ಗೈಸ್, ಯಾರಿದ್ದೀರಾ ಮಾತಾಡಿ, ಒಂದು ಕಮೆಂಟ್ ಹಾಕಿ. ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಬರುತ್ತೆ. ಯಾರಿದ್ದೀರಾ ಬನ್ನಿ ಫ್ರೆಂಡ್ಸ್, ಏರುಲ್ಲರು ಬನ್ನಿ ಗೈಸ್, ಏರುಲ್ಲರು. ನಾಲ್ಕು ಜನ ಇರುಲೇರು ಕೆಬಿ ಕರುಪ್ನ ಸಪೋರ್ಟ್ ಮಲ್ಪ್ಲೆ ಬಲೆ. ಪುನೀತಾ, ಹರೀಶ್ ಅರ್ಧ ನಾಲ್ ಬಂಡೇರು ದಾದಾ ಸಿಸ್ಟರ್ ನಾಲ್ ಪಂಡೇರು ದೂರ ಪೋಯರು. ಅಕ್ಕ ಉಲ್ಲರಿ ಒನಸ್ ಮಲ್ತಾರೆ ದಾದೆ ಕಜ್ಜಿಪ್ಪು ಮಾರ್ನೆಂಪುರ ಗಮ್ಮತ್ತೆ ಇರಿನ ಊರುಡು ಎಂಚೊಲ್ಲರು ದಾದ ಸ್ಪೆಷಲ್ ಮಲ್ತಾರೆ ಮಾರ್ನಮಿ. ಇತ್ತರ್ನ ಕಮೆಂಟ್ ಮಾಡುವರೆ ಅರೆ ಗ್ಯಾನ್ ಪಾತೇನೆ ಕೇಂಡಿದ್ದೆ ಗೊತ್ತುಜ್ಜಿ. ಅಕ್ಕ ಉಲ್ಲರಿ ಅಂತಂದಿದ್ದೀರ ಏರುಲ್ಲಾರು ಪಂಡಾರು ಐಕ್ 4 ಜನ ಉಲ್ಲಾರು ಪನ್ನಿ. ಓಹೋ ಅಂಚಾನೆ ಅಂಚ ಪಂಡಾರು ಇರು 4. ಓಕೆ ಓಕೆ. ಪುನೀತಾನೋ ಮೈ ಹರೀಶ್. ಹರೀಶ್ ಅಣ್ಣೇನಾ?
ಇರ ಹರೀಶ್ ಬ್ರದರಾ? ಓಕೆ ಓಕೆ ಬ್ರದರ್. ಪುನೀತ್ ಉಲ್ಲಾರ ಹರೀಶ್ ಬ್ರದರ್. ಬಸ್ ಆಗ್ತೀನಿ. ರಿಜ್ಜಿ ರಂಗಿ ಹರೀಶ್ ಅಣ್ಣ ಉಲ್ಲಾರೆ, అయిన ಜನ ಉಳ್ಳೇರು. ಬನ್ನಿ ಫ್ರೆಂಡ್ಸ್, ಲೈವ್ಗೆ ಸಪೋರ್ಟ್ ಮಲ್ಪ್ಲೆ ಅಂದ್ರೆ ಮೈ ಮಾಡ್ತೀನಿ. ಒಲ್ಪ ಅವರು ನಿಖಲ್ನ ಕಾರ್ಲಾ ಹರೀಶ್ ಬ್ರದರ್. ಕಾರ್ಲ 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 ಕಾರ್ಲಾ ಎಂಕ್ಲೆನ ಕಾರ್ಲಾ ಅರೆ ಕೇಂಡಿಜಿ అనొర పండే కడు అరే అంచ కూడా కేండేర రై కార్లా ఆ నెట్వర్క్ ఈర్న ఓరు ఊలు ಎಂಕ್ಲೇನ ಊರು ಕಾರ್ಕಳ ಮೆಸೇಜ್ ಪೆಂಡಿಂಗ್ ಆದ ನೀನು. ಒಲ್ಪ ಕಾರ್ಲಾ తెల్లారు కార్లా తెల్లారు ఈర్న ఓలు ఊరు ఎన్న కాపు ఇవండత కార్లా ఎక్కువ వండారు కాపు అందే. ఓకే హరీష్ బ్రదర్ ఓకే. హాయ్ నమస్తే పనందులేరు శుభక్క. ನಮಸ್ತೆ ನಮಸ್ತೆ ಶುಭಕ್ಕ ಇರೆಗ್ಲ ಎಂಚೊಲ್ಲರು ಒಣಸಾಂಡ ಇರ್ನ ತಾತ ಸ್ಪೆಷಲ್ ಮಲ್ತರಿ ನಿಕಜಿಪ್ಪು. ಹರೀಶ್ ಬ್ರದರ್ ಪುನೀತ ಬಂಡೇರು ಇದೆ ಪೂರಲ ಹಾಡು. ಅತಿ ಯಾನ ಫಸ್ಟ್ ಸಿಸ್ಟರ್ ಅಂದೆನ್ನೆ ಪುನೀತ ಅಂದುಂಡತ ಅಂಚ ರತ್ ಹರೀಶ್ ಬಂಡೇರು ಅಂಚಕ್ಕೆ ನಿಯರ್ ಅತ್ತೆ ఒక ದಾಲೆಜ್. ಶುಭಕ್ಕ ಊಟ ಆಯ್ತಾ? ಸೂಪರ್ ಉಳ್ಳೆ ಪನಂದಿಲೇರು. ಓಕೆ ಥ್ಯಾಂಕ್ ಯು. ಪುನೀತ ಪಂಡೆನ್ನ ಬಟಾಟೆ ಇರೇಗಿದಾದ ಕಜಿಪು ಹರೀಶ್ ಬ್ರದರ್. ಬಟಾಟೆ. ಶಿವಕುಮಾರಣ್ಣ ಬಂದ್ರು. ಹಾಯ್ ಶಿವಕುಮಾರಣ್ಣ, ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ದು? ಶಿವಕುಮಾರಣ್ಣ ಒನಸಾಂಡೆ ಲೈಕ್ ಕೊರ್ಲೇವಿ. ಕಜಿಪು ಸಾಂಬಾರ್ ಪನಂದುಲೇರು ಶುಭಕ್ಕ ಅಂದೆ. ಸಾಂಬಾರ್ ಅತ್ತೆ. ಶಿವಕುಮಾರಣ್ಣ ಇಜ್ಜಿ ಪನಂದುಲೇರು. ಇಜ್ಜೆ ಒನಸ ಆತುಜೆ ಒನಸ್ ಮಲ್ಪಲೆ. ಪುಷ್ಪ ಸಿಸ್ಟರ್ ಬತ್ತೇರ. ಹಾಯ್ ಪನಂದುಲೇರು. ಹಾಯ್ ಪುಷ್ಪಕ್ಕ. ಪುಷ್ಪ ಸಿಸ್ಟರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಮಸ್ತ್ ಥ್ಯಾಂಕ್ಸ್ ಪುಷ್ಪಕ್ಕ. ಒನಸ ಆತುಜಿಗೆ ಶುಭಕ್ಕನ ಒನಸ ಆತುಜಿ ಪನಂದುಲ್ಲೇರು.
ಹೇಮಕ್ಕ ಬತ್ತೀರು ಹಾಯ್ ಹೇಮಕ್ಕ ಎಂಚೊಲ್ಲರು ಹೇಮಕ್ಕ ಹೇಮಕ್ಕಿಗೆ ಬೇಗ ಒನ ಆಯ್ತು. ಸಾಂಡ ಇನ್ನು ಹೇಮಕ್ಕ ಬೇಗ ಬತ್ತೀರು. ಹ್ಮ್. ಸ್ವಾತಿ ಅಕ್ಕ ಬತ್ತೀರು ಹಾಯ್ ಅಣ್ಣಪ್ಪ ನಂದುಲ್ಲೇರು ಹಾಯ್ ಸ್ವಾತಿ ಅಕ್ಕ ಇಲ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಅಂದ್ ಮಸ್ತ್ ಥ್ಯಾಂಕ್ಸ್ ಸ್ವಾತಿ ಅಕ್ಕ. ಸ್ವಾತಿ ಅಕ್ಕ ಎಂಚೊಲ್ಲರು ಒನ ಸಾಂಡೆ ನಿಮ್ಮ ಚಾನಲ್ ಕನೆಕ್ಟ್ ಬಿಡಾತ್ ಜರ ಕನೆಕ್ಟ್ ಎಂಕ್ಲೆಗ್ ಮನೊಲಿ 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 ಓ ಸಾಂಬಾರ್ಗೆ ಅಂದೆ ಹರೀಶಣ್ಣ ಇರ್ ಬಂದಲ್ಲ ಮನೊಲಿ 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 ಸಾಂಬಾರ್ ಇರ್ ಬಂದಲ್ಲ ಬಟಾಟೆ ಸುಮಾರು ಹಾಕಲ್ಲ ಮನೊಲಿ ಇದ್ದ ಸಾಂಬಾರ್ ಐಟು ಸುಮಾರು ಮನೊಲಿ ಇತ್ತನತ್ತ ಅಂಚಾರು ಮನೊಲಿ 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 ಒಂಡೇರ್ ಕಾಮಿಡಿ ಶುಭಕ್ಕ ಯಸ್ ಪನೊಂದುಲ್ಲೇರು ಯಸ್ ಶುಭಕ್ಕ ಯಸ್ ಇಕ್ಲ ಚಾನಲ್ ಕನೆಕ್ಟ್ ಪಿಕ್ಚರ್ ನಂಜಿ ಕನೆಕ್ಟ್ ಅಲ್ಲವೇ ಏರ್ಪುರ ಚಾನೆಲ್ ಕನೆಕ್ಟ್ ಆತುಜೆರ್ ಚಾನೆಲ್ ಕನೆಕ್ಟ್ ಆಲೆ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ. ಸ್ವಾತಿ ಸಿಸ್ಟರ್ ಉಲ್ಲಾರೆ ಪುಷ್ಪಾ ಸಿಸ್ಟರ್ ಉಲ್ಲಾರೆ ಹೇಮಕ್ಕ ಉಲ್ಲಾರೆ ಎಂಕ್ಲ ವೀಡಿಯೋಗ್ಲ ಪೋದು ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ ಏರ್ ಪೂರ ಉಲ್ಲಾರೆ ಕಮೆಂಟ್ ಪಾಡ್ಲೆ. ಎಂಕ್ ಬೊಕ ಬಿಗ್ ಬಾಸ್ಗ್ ಪೋಯರೆ ಉಂಡು ಅಣ್ಣ ಬಿಗ್ ಬಾಸ್ ಪೋಯರೆ ಉಂಡೆ ಓಕೆ ಓಕೆ ಅಂಜನೆ ಬೋಲೆ ತೂವರೆ ಬೋಲೆ ಒಂಬತ್ತು ಇರ್ ಬೊಕ್ಕ ಮೂವತ್ತಿಗೆ ಇರೆನ್ ಬೊಕ್ಕ ತೂವೊಲಿ ಅಪ್ಪಂಡ ಟಿವಿ ಡ್ ತೂವೊಲಿ 9:30ಗೆ ಒರ್ಬರೆ ಕತೆ ಸ್ಟಾರ್ಟ್ ಎಂಕುಲ್ಲ ಐಕೆ ಬೇಗ ಆತನ ಬೊಕ ಎಂಕ್ಲೆಗ್ಲ ಬಿಗ್ ಬಾಸ್ಗ್ ಪಾರ ಉಂಡು ಟಿವಿಲ ನೂರುಂಡು ಅಂಚ ಬೇಗ ಬತ್ತನ್. ಸ್ವಾತಿ ಅಕ್ಕ ಬೊಕ ವನಸ ಆಂಡೆ ಏಕೆ ನಂದುಲ್ಲೇರ್ ವನಸಾಂಡ್ ಆಂಡ್ ವನಸಾಂಡ್ ಎಂಕ್ಲೆ ವನಸ ಬಟಾಟೆ ಆಂಡು ಸ್ವಾತಿ ಅಕ್ಕ ಇರ್ನ ವನಸ ಆಂಡೆ ಇರೆಗ್ ದಾದ ಕಜಿಪ್ಪು ಓಕೆ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆ ಓಕೆ ಓಕೆ ಬಾಯ್ ಹರೀಶ್ ಗುಡ್ ನೈಟ್ ಬ್ರದರ್ ಇರೆಗ್ಲ ಗುಡ್ ನೈಟ್ ಲೈವ್ಗ್ ಬತ್ನಾಗ ಐತು ಮಸ್ತ್ ಬಿಟ್ಟು ಥ್ಯಾಂಕ್ಸ್ ಅವೆ ಸಪೋರ್ಟ್ ಇರ್ ಮಲ್ಪೆನೆ ಫಸ್ಟ್ ಟೈಮ್ ಬತ್ತನ್ ಮಸ್ತ್ ಖುಷಿ ಅಂತ ಈತ್ ಬರ್ತು ಕಮೆಂಟ್ ಪಾಡ್ಯಾರ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ಸ್ ಓಕೆ ಓಕೆ ಬಾಯ್ ಇರೆಗ್ಲ ಗುಡ್ ನೈಟ್. ಶಿವಕುಮಾರನ್ನೇ ಇವತ್ತು ಪ್ರೆಸ್ನಲ್ಲಿ ಕ್ಲೀನಿಂಗ್ ಇತ್ತು ನಾಳೆ ಆಯುಧ ಪೂಜೆ ಹೌದಾ ಶಿವಕುಮಾರಣ್ಣ ನಾಳೆ ಆಯುಧ ಪೂಜೆ ಅಲ್ವಾ ಇವತ್ತೆಲ್ಲ ಕ್ಲೀನಿಂಗ್ ಇತ್ತು ನೀವು ಪ್ರೆಸ್ಸಲ್ಲಿ ಇರೋದಾ ಶಿವಕುಮಾರಣ್ಣ ನೀವು ಪ್ರೆಸ್ಸಲ್ಲಿ ಇರೋದಾ. ಸ್ವಾತಿ ಅಕ್ಕ ಲೈಕ್ ಡನ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಓಕೆ ಓಕೆ ಹರೀಶ್ ಅನ್ನೆಲ ಓಕೆ ಲೈಕ್ ಡನ್ ಪನೊಂದುಲ್ಲೇರು ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಅವೇ ಹರೀಶ್ ಅಣ್ಣ ಥ್ಯಾಂಕ್ ಯು. ಥ್ಯಾಂಕ್ಸ್ ದಾದಾ ಸ್ಪೆಷಲ್ ಕೇನಂದುಲ್ಲೇರು ಹೇಮಕ್ಕ ಬಟಾಟೆ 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 ಪುಷ್ಪಕ್ಕ ಕಾರ್ಲಾಡು ಒಲ್ಪ ಇರ್ನ ಇಲ್ಲ್ ಕಾರ್ಲಾಡು ಇಲ್ಲ್ ತೆಲ್ಲಾಡು ತೆಲ್ಲಾರ್ಡ್ ಈರ್ನ ಒಲ್ಪಾಕಿರ್ನ ತೆಲ್ಲಾರ್ಡ್ ಪುಷ್ಪಕ್ಕ ಈರ್ನ ಓಲು ಇಲ್ಲ್ ಎಂಕಲ್ನ ತೆಲ್ಲಾರ್ಡ್ ಇಲ್ಲ್ ಲೈಕ್ ಡನ್ ಪನೊಂದುಲ್ಲೇರು ಶುಭಕ್ಕ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಶುಭಕ್ಕ. ಪುಷ್ಪಕ್ಕ ಓಲು ಇರ್ ಕಾರ್ಲದಾರೆ ಪುಷ್ಪಕ್ಕ ಲೈಕ್ ಕೊರಿಯಾರೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಬೋರ್ಡು ಟಾಟಾ ಅಂತೊಂದು ಶುಭಕ್ಕ ಕೈದೇರ್ತೇರು ಟಾಟಾ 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 ಮಲ್ತೊಂದುಲ್ಲೇರು ಶುಭಕ್ಕ ಕುದ್ಯಾನಂದ ಐಕಾರ್ ಕೈದೇರ್ಪು ಇಂಚಾನ್ ಉಲ್ಲೆ ಅಂದತೆ ಶುಭಕ್ಕ ಟಾಟಾ ಮಲ್ತೀನಿ ಹೌದು ಪ್ರಿಂಟಿಂಗ್ ಪ್ರೆಸ್ ನಲ್ಲಿ ಕೆಲಸ ಮಾಡ್ತೀನಿ ಹೌದಾ ಶಿವಕುಮಾರಣ್ಣ ಪ್ರಿಂಟಿಂಗ್ ಪ್ರೆಸ್ ಅಲ್ಲಿ ಇರೋದು ಹಾಗಾದ್ರೆ ಏನಾದ್ರು ಪ್ರಿಂಟ್ ಮಾಡ್ಲಿಕ್ಕಿದ್ರೆ ನಿಮ್ಮ ಹತ್ರ ನಿಮ್ಮನ್ನು ಕಾಂಟ್ಯಾಕ್ಟ್ ಮಾಡಿದ್ರೆ ಆಕ್ಲ ಕಾರ್ಲದಾರೆ ಒಂದು ಆಕ್ಲ ಗೊತ್ತಿಪ್ಪಡಂದ್ರೆ ನೀರು ಕಾರ್ಲದಾರನೆ ಪುಷ್ಪಕ್ಕ ಹೇಮಕ್ಕ ದೂರ ಬೇರೆ ಯಾರು ಬಿಗ್ ಬಾಸ್ಗೆ ಪೋದಾಂಡ ಅಂದ್ ಬಿಗ್ ಬಾಸ್ ಪುರ್ ಬೊಂಬರಿಕಿ ಅಂದ ಆರಿತ್ತೇನೆ ಪೋದಾಂಡ ಅಂದ್ ಅವ್ರು ಪೋದು ರೆಡಿ ಆವಡತ್ತ ಆಗ್ಲಿ ಅಡಿಗೆನಾ ಅಂದ್ ಅದೆಲ್ಲ ಬೇಲೆ ಇತ್ತಂದ ರೆಡಿ ಮಲ್ಪಡತ್ತ ಅಗ್ಲು ಬರ್ನಾಗ ಆಗ್ಲಿ ಅಂಚಾರು ಮಲ್ತೊಂದ್ರೆ ಪೋದಾಂಡ ಅತೆ ಹೇಮಕ್ಕ ಆಗ್ಲಿ ಪುರ ನಮ್ಮನ್ನ ಆರು ಇಜ್ಜರಲ್ಲ ಅವ್ಳು ರಡ್ಡೆ ಜನ ಇಪ್ಪುನು ಪುಷ್ಪಕ್ಕನ ಊರು ಅಲ್ಲಿಯೇ ಪುಷ್ಪಕ್ಕ ವನಸ್ ಮಲ್ತಾರೆ ದಾದೆ ಕಜ್ಜಿಪ್ಪು ಈರನ ಊರೋಲು ಕಜಿಪ್ಪು ಏನ್ ಪಾತೆನಕ್ಕೆ ಏನ್ ಜಗತ್ತಜ್ಜಿ ಶಿವಕುಮಾರಣ್ಣ ಹಾಯ್ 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 ಊಟ ಆಯ್ತಾ ಮೇಡಮ್ ಕೇನಂದುಲ್ಲೇರು ಏರು ಭೀಮಾಶಂಕರ್ ಪಾಟೀಲ್ ಊಟ ಆಯ್ತು ಊಟ ಆಯ್ತು ಭೀಮಾಶಂಕರ್ ಸರ್ ನಿಮ್ದಾಯ್ತಾ ನಿಮ್ದು ಊಟ ಆಯ್ತಾ ಸರ್ ಲೈಕ್ ಕೊಡಿ ಸರ್ ಒಂದು ಲೈಕ್ ಕೊಡಿದ್ರೆ ಲೈಕ್ ಕೊಡಿ ಹೇಗಿದ್ದೀರಾ ಸರ್ ಪುಷ್ಪಕ ದೂರ ಪೋಯರಿ ಹೇಮಕ್ಕಲ ಹೆಜ್ಜೇರು ನಮ್ಮನ ಊರಿಗೆ ದೂರ ಹೇಮಕ್ಕ ಪೋದಾಣ್ಣ ಅಂದ್ ಬಿಗ್ ಬಾಸ್ ಇಲ್ಲಡೆ ಪೋಯರ ಅಂದ್ ಓಕೆ ಪನಂದುಲ್ಲೇರು ಭೀಮಾಶಂಕರ್ ಓಕೆ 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 ಭೀಮಾಶಂಕರ್ ನೀವು ಕೂಡ ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು ತುಂಬಾ ಧನ್ಯವಾದಗಳು ನಿಮಗೂ ಕೂಡ ನಮ್ಮ ಚಾನಲ್ಗೆ ಒಂದು ಕನೆಕ್ಟ್ ಆಗದಿದ್ರೆ ನಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗದಿದ್ರೆ ಚಾನಲ್ಗೆ ಕನೆಕ್ಟ್ ಆಗಿ ವಿಡಿಯೋ ಕೂಡ ಸಪೋರ್ಟ್ ಮಾಡಿ ಲೈವ್ ಬಂದಷ್ಟೇ ವಿಡಿಯೋಗಳು ಕೂಡ ಸಪೋರ್ಟ್ ಮಾಡಿ ವಿಡಿಯೋಗಳು ಕೂಡ ತುಳು ಆತೇರು ಕನ್ನಡ ಆತ ಅರ್ಧಂಬರ್ಧ ತುಳು ಅರ್ಧಂಬರ್ಧ ಕನ್ನಡ ಆತೇರು ಮಾರ ತುಳು ಕಲ್ಪೋಡದು ಅಂಜ ತುಳು ಮಾತ್ರ ಸಂಚಿಗೆ ಮಿಕ್ಸ್ ಅಪ್
ಶಿವಕುಮಾರ್ ಅವ್ರಿಗೇನೊಂದು ಕೇಳ್ತಾ ಇದ್ದಾರೆ. ಭೀಮಾಶಂಕರ್ ಪಾಟೀಲ್ ನಿಮ್ಮ ಊರು ಯಾವುದು ಅಂತ ಕೇಳ್ತಾ ಇದ್ದಾರೆ ಶಿವಕುಮಾರ್ ಅವರು. ಶಿವಕುಮಾರ್ ಬ್ರದರ್, ಇದ್ದೀರಾ? ಭೀಮಾಶಂಕರ್ ನಿಮ್ಮ ಊರು ಯಾವುದು ಅಂತ ಕೇಳ್ತಾ ಇದ್ದಾರೆ. ಇದ್ದೀರಾ ಭೀಮಾಶಂಕರ್ ಅವರೇ? ನಿಮ್ಮ ಊರು ಯಾವುದು? ಅವರು ಇಲ್ವಾ ಅಂತ 3 ಜನ ಐಡಲ್ಲಿದ್ದಾರೆ. ಬನ್ನಿ ಗೈಸ್, ಯಾರಿದ್ದೀರಾ ಐಡಲಿ? ಬೆಲೆ ಬೆಲೆ ಏರುಳರು ಏಮಕ್ಕದಿರು போயிரு ಕೂಪಾಡ್ಲೆ ಮಾಂತಿರ್ಲ ಬರಡು ಐನಾತ್ ಬೇಗ. ಜ್ಯೋತ್ಯಕ್ಕ, ಸುಜಾತಕ್ಕ, ಸರೋಜಕ್ಕ, ಸತೀಶ್ ಅನ್ನಿ, ಪೂರ ಜನ, ರಕ್ಷಿತಕ್ಕ, ಮುಕ್ಕೊಂಜೇರು, ಸರತನ್ನಿ, ಆರೆಜ್ಜೇರ್ ಅಂದಿ ಏರ್ಲೆಜ್ಜೇರ ಅಂದ್ರೆ 2 ಜನ ಮಾಂತ್ರಿಪ್ಪುನು. ಬೆಲೆಗೆ ಇತ್ತ ನಂಜಿ ಕಮೆಂಟ್ ಪಡ್ಡೇವೆ, ಇದ್ರೆ ಒಂದೊಂದು ಕಮೆಂಟ್ ಹಾಕಿ. ಯಾರಿದ್ದೀರಾ? ಇತ್ತಾರ ನಂಜಿ ರಪ ಒಂಜಿ ಕಮೆಂಟ್ ಪಡ್ಲೆ. ಬನ್ನಿ ಫ್ರೆಂಡ್ಸ್, ಯಾರಿದ್ದೀರಾ? ಬಾಸು ನಿಮ್ಮ ಊಟ ಆಯ್ತಾ? ಭವ್ಯ ಸುರೇಂದ್ರ ನಿಮ್ಮ ಊಟ ಆಯ್ತಾ? ನಮ್ದು ಊಟ ಆಯ್ತು ಶಿವಕುಮಾರಣ್ಣ. ಬಸು ನಮ್ದು ಊಟ ಆಯ್ತು. ನಮಗೆ ಬಟಾಟೆ ಇವತ್ತು ನಮ್ದು ಸಾಂಬಾರ್. ಊಟ ಆಯ್ತು ಶಿವಕುಮಾರಣ್ಣ. ನಿಮ್ದು ಆಯ್ತಾ? ನಿಮ್ದು ಆಗ್ಲಿಲ್ವಲ್ಲ. ನಿಮ್ದು ಊಟ ಇನ್ನ ಆಗ್ಬೇಕಲ್ಲ. ಇತ್ತು ಚೂರು ಬೇಗ ಲೈವ್ ಮಲ್ಪನೆ ಇದ್ದಾರೆ. ಜನರು ಲೇಟ್ ದೇವನ 3 ಜನ ಐಡಲ್ಲಿದ್ದಾರೆ, 4 ಜನ ಇದ್ದಾರೆ. ಏರೆಂದು ಪಲ್ಲೆ ಏರುಲ್ಲರು ಇತ್ತ ನಂಜಿ ಕಮೆಂಟ್ ಪಡ್ಲಿ. ಶಿವಕುಮಾರಣ್ಣ, ಏನು ವಿಶೇಷ ನಿಮ್ಮ ಊರಲ್ಲಿ? ಆಯುಧ ಪೂಜೆ ನಾಳೆ ಅಲ್ವಾ? ನಿಮ್ಮೂರಲ್ಲಿ ಮಳೆ ಉಂಟಾ? ಕೇಳಿ. ಬಸ್ಸು ಗುಂಡೆ ಇರಣ ಊರುಡು. ನಾಲ್ ಜನ ಐಡು ಉಳ್ಳೇರು ಏರುಲ್ಲರ್ಗೆ ಎಲ್ಲ ಪಾತೇರು ಜೇರು. ಏರುಲ್ಲರ್ಗೆ ಬಲೆ 4 ಜನ ಉಳ್ಳರತ್ತೆ ಒಂದು ಕಮೆಂಟ್ ಪಡ್ಲಿ. ಯಾನ್ ಉಳ್ಳೆ ಪನೊಂದು ಉಳ್ಳೇರು. ರಕ್ಷಿತಕ್ಕ ಪಾತೇರು ಬಲೆ ಬಲೆ. ರಕ್ಷಿತಕ್ಕ ಪಾತೇರ್ಲೆ ಚಿಕ್ಕಮದ್ದೂರು ಹೋಗ್ತೀರಿ ರಕ್ಷಿತಕ್ಕನ ಅಂತೆ ಪಾತೇರ್ಲೆ ತೆಲಿಪುಲೆ ಬೇಜಾರು ಮಲ್ತ ನೋಡಿ. ಆರು ಇಜ್ಜರು ಸತ್ಸನ ಬರ್ಪುಜ ಅಂತಿರತ್ತೆ. ನನ್ನ ಪಾತೇರು ಹೊಡ್ಚಿ ರಕ್ಷಿತಕ್ಕ ಉನಸಂಡೆ ತೆಲ್ತಂದಲ್ಲ ತೇಲ್ತೊಂದುಲ್ಲೆ ದಾಯ್ ತೇಲ್ತೀನಿ. ತೆಲ್ಪುಲೆ ಅಂಡೆ ತೈಕೆ ತೇಲ್ತೀನಿ. ಓಕೆ ಓಕೆ ತೆಲ್ಪುಲೆ ಅಂಡೆ ತೇಲ್ತಾರು. ಸತೀಶಣ್ಣ ಕೊಂಚ ಹೂ ಪಡ್ಲಿ ರಕ್ಷಿತಕ್ಕ. ಕಿರಣ ಚಿಕ್ಕಮ್ಮ ಕೊಂಚ ಹೂ ಪಡ್ಲಿ. ಒಂದು ಉದ್ದ ಕೊಂಚ ಹೂ ಪಡ್ಲಿ. ಅಡ್ಡೆ ಬೇಯ್ತಂಡೆ ರಕ್ಷಿತಕ್ಕ. ಯಾನು ಪೋಪೆ ಪನೊಂದುಲ್ಲೇರು ಶಿವಕುಮಾರಣ್ಣ. ಓಕೆ ಓಕೆ ಶಿವಕುಮಾರಣ್ಣ, ಸಪೋರ್ಟ್ ಈತ ಬರ್ತು ಸಪೋರ್ಟ್ ಮಾಡ್ತಾರತ್ತೆ. ಚೂರು ಟೈಮ್ ಕೊರಿಯಾರತ್ತ ಎಂಕಲ್ನ ಚಾನೆಲ್ಗೆ. ಮಸ್ತ್ ಖುಷಿ ಮಸ್ತ್ ಖುಷಿ ಅಣ್ಣ. ಥ್ಯಾಂಕ್ಸ್ ಶಿವಕುಮಾರಣ್ಣ, ಥ್ಯಾಂಕ್ಸ್ ನಿಮಗೆ, ಧನ್ಯವಾದಗಳು. ಓಕೆ ಓಕೆ ಬಾಯ್, ಗುಡ್ ನೈಟ್. ವನಸ ಅಂಡಿಯೇ ನಿಗ್ಲೇನ ಅಂಡ ಎಂಕಲ್ನ ವನಸ ಅಂಡಿಯೇ ಈಗಲೇ ಬಟಾಟೆ ಬಟಾಟೆ ಯಾನ್ ಕೂಡ ಲೈವ್ ಎಂಡ್ ಆಯ್ಬೇಕು ಕೂಡ ವನಸ್ ಮಲ್ಪೆ ಹೊರತ ವನಸ ಅಂಡು ಇತ್ತಾರನೆ ಬೇಗ ಲೈವ್ ಮಲ್ಪರುಂಡತ ಬೇಗ ವನಸ್ ಮಲ್ಪೆ ಬೊಕ ಕೂಡ ಉಂಟು. ಇನ್ನ ಲೇಟ್ ಆನ ವನಸ್ ಅಡ್ಡೆ ಬೇಯ್ತುಂಡಿ ಏನೇ ಅಡ್ಡೆ ಎನ್ನಿ ಕೋಡಿ ಪುಂಡಿ ಐತಿ ಕೋಡೆ ಮಂಜಲ್ ದರಿತ ಗಟ್ಟಿ ಹಾ ಇನಿದಾದ ಅಡ್ಡೆ ಮಲ್ತೇರು ಕಜಿಪು ದಾದಕ್ಕೆ ನಂದಲೇರು ಬಟಾಟೆ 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 ಸಾರು ಇಂಚಿನೇ ಬಟಾಟೆ ಬಟಾಟೆ ನೀ ಕೂರ ಬಂಟ್ರ ಅಪ್ಚ ಆರ್ನ ಡೈಲಾಗಿ ಸೂಪರ್ ಉಂಡು ಬಟಾಟೆ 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 ಅಂದು ಅವು ಕೇಂಜಿಂಡು ಉಂಡತ್ತೆ ಆತುರ ಕೇನುಡತ್ತ ಅರೆ ರಡ್ಡು ಕೆ ಬಿ ಉಂಡಿಗೆ ರಕ್ಷಿತಕ್ಕ ಕೇನುಂಡರೆ ಅಂಚತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಇಪ್ಪನತಿ ನಮಕ್ ಅಕ್ಲಿ ಉಂಡು ನೆಟ್ವರ್ಕ್ ಇನಿ ಮಲ್ತಿಜೇರೋ ಇನಿ ಅಡ್ಡೆ ಮಲ್ತಿಜೇರ ಎಲ್ಲೆ ಅಡ್ಡೆ ಆರ್ನ ನಾನು ಎಲ್ಲೆ ಒಂಜಿ ದಿನ ಬಿಡ್ದು ಒಂಜಿ ಪಂಡ ಕೋಡೆ ದೊಂಡತ್ತೆ ನೀ ಅಂಚ ದಾಯ ನೆರ್ಪಾರಿ
ಓಲ್ ನೆರ್ತೀನಿ ನಾನು. ಅರೆ ಬಾಯ್ ಅಂತ ಮಲ್ಲ ಯಾರನಂತೆ. ಯಾನ್ ನೆರ್ತುಜಿ ರಕ್ಷಿತ ಅಕ್ಕ ಪಾಪ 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 ಥ್ಯಾಂಕ್ ಯು ಆಲ್ ಪಾಪ ಬಂಡ ಜೋರ್ ಈರೆ ಅದಂತ ಗೊತ್ತುಂದಿಲ್ಲ ಪಾಪಗೆ ಜೋರ್ ಈರೆ ಯಾನಂಡ ಪಾಪ ಈರೆನಂಗ್ ಪಾಪ ಅಂಡ ಕಾದಿತ್ತು ಚಿಪೆವು ಕೈಪಿತ್ತನ ರಕ್ಷಿತಕ್ಕ ಕೂಪಾಡ್ಲೆ ಪೂರಾಕ್ಲ ಬರಾಡು ಚಿಕ್ಕಮ್ಮನ ಲೆಪ್ಪಲೆ ಅಲ್ಪ ಉಳ್ಳೇರ ಸತ್ಯನಿಗೆ ಮಿನ್ನ ತೂಪುಂತುಲ ಕಲ್ ಮಿನ್ನು ಮಾತ ಬಲೆ ಕೂ ಪಾಂಡೇರು ರಕ್ಷಿತಕ್ಕ ಏರ್ಲ ಇಜ್ಜೆ ರಕ್ಷಿತಕ್ಕ ಮೂಜಿ ಜನ ಒಳ್ಳೆ ರಾತಿ ಬೊಕ್ಕ ಪೂರ ಪೋಯರು ರಡ್ಡ್ ಕಮೆಂಟ್ ಪಾಡ್ದು ಪಾತೆರ್ದು ಪೂರ ಪೋಯರಿ ನೀ ಪೂರ ಬೇಗ ಬೇಗ ಪೋಯರು ಈರ್ ಮಾತ್ರ ಎಪ್ಪುನಿತ್ತೆ ಬುಕೇ ಇರ್ಲೆಜ್ಜಿ ಇರಿನಿ ಬೇಗ ಅನಸ್ ಮಲ್ತನಾ ನೀ ರಕ್ಷಿತಕ್ಕ ಬೇಗ ಅನಸ್ ಮಲ್ತನ್ಗೆ ಇದನ್ನ ಲೇಟ್ ಅನಸ್ ಮಲ್ಪೇರು ಅಂದಿ ಏಪನೊಂದುಲ್ಲೇರು ಅಂದೆ ಬೇಗ ಅನಸ್ ಮಲ್ತನು ಇನಿ ಅಡ್ಡೆ ಆಯ್ತು ಜಾತ ಅಂಚೆ ಬೇಗ ಅನಸ್ ಮಲ್ತಾನೆ ಇದನ್ನಾರ ಅಲ್ಪನೆ ಕುಳೊಂದಿಪ್ಪೇರು ಅಡ್ಡೆದಲ್ಪ ಬೇಗ ಅನಸ್ ಮಲ್ತೀನಿ ಅಂದಾನೆ ನಂಗೆ ಗೊತ್ತಾಂಡ್ರಿ ಬೇಗ ಅನಸ್ ಮಲ್ತೀನಿ ಎಂದು ಕಜಿಪಿದಾದ ಬಂಡೇರು ಕಜಿಪಿದಲ್ಲ ಬಂಡೇರ ಅರೆ ಕಜಿಪಿದಾಲ ಪಂತಜೆ ದಾದ ಕಜಿಪು ಕಂಡಿದ್ದೀರ ಅಂದಾರು ನಮಕ್ಕೇನು ರಕ್ಷಿತಕ್ಕ ಕಜಿಪು ದಾದ ಬಿಗ್ ಬಾಸ್ ಸೂಪರೇ ಏನು ಬಿಗ್ ಬಾಸ್ ಸೂಪರ್ ಅಂದೆ ಬಿಗ್ ಬಾಸ್ ಹೊರಮರೆಕ್ ಬೊಕ್ಕದು ಅತ್ತಿಯೇ ಸೂಪರ ಅಂತ ಆ ಮೀನಿ ಹೆಂಗ್ ಗೊತ್ತಿತ್ತು ನೀರು ಮೀನು ಇತ್ತಿದ್ದು ಬೇಗ ಅನಸ್ ಮಲ್ತು ನಂದು ಅರೆ ಮೀಂದು ಹುಚ್ಚೆ ನಂದ ಈರು ಮೀನು ಇತ್ತನ ತಂಚೆ ಬೇಗ ಅನಸ್ ಮಲ್ತನ ಅತ್ತೆ ಇಷ್ಟ ನಂದು ಡಿಸ್ಕೋ ಫ್ರೈಗೆ ಓ ಡಿಸ್ಕೋ ಫ್ರೈ ಅವು ಇಪ್ಪ ಕೆಂಪು ಮೀನು ಡಿಸ್ಕೋ ಫ್ರೈ ಡಿಸ್ಕೋ ಡಿಸ್ಕೋ ಅನ್ಪಾನ ಬೇಗ ಅನಸ್ ಮಲ್ತನ ಅಂಚಾದಿ ಬಿಗ್ ಬಾಸ್ ತೂಪೆ ಪನೊಂದುಲ್ಲೆ ಹಾ ತೂಪರ ಬಿಗ್ ಬಾಸ್ ಸೂಪರಾ ಬಿಗ್ ಬಾಸ್ 9:30 ಆಯ್ತಾ ಇತ್ತೇತಾಂಡು 8:30 ಒಂಜಿ ಗಂಟೆ ಉಂಡು ನನ್ನ ಬಿಗ್ ಬಾಸ್ ಕೋರಿ ಮೀನು ಕೊರ್ಪುದಿರಂತೆ ತಿನ್ನೋರು ಕಮ್ಮಿ ಹೇಮಕ್ಕ ಪೋದಾಣ ಮಾರ ಬಿಗ್ ಬಾಸ್ ಮಿನ್ನು ಇದ್ದಾರೆ ಬಿಗ್ ಬಾಸ್ ಸುದೀಪ್ ನಮ್ಮಲ್ಲ ಫ್ಯಾನ್ ಅಯ್ಯಾನು ಅಂದೆ ಸುದೀಪ್ ಯಾರ ಫ್ಯಾನಾ ಇಬ್ಬರು ಪುನೀತ್ನ ಫ್ಯಾನ್ ಹಿರಿಯರ್ನ ಫ್ಯಾನ್ ಯಾನ್ ಎನ್ನನೆ ಫ್ಯಾನ್ ನಿನ್ನ ಏರ್ನದಿ ಫ್ಯಾನ್ ನಿನ್ನ ಕೋರಿ ನಿಂದ ಫ್ಯಾನ್ ಆಗ ಚಿಕ್ಕಮ್ಮ ದಾದ ಅಲ್ಪೇರಿಗೆ ರಕ್ಷಿತಕ್ಕ ಚಿಕ್ಕಮ್ಮ ದಾದ ಅಲ್ಪೇರಿ ಇರ್ನ ಇಪ್ಪಡಿಯ పుచ్చబులి పుండు రడ్డు అనస పాటలే అలేం పత్తుందే వంచనే పుచ్చ పత్తుందే పుచ్చ పండకి ఇస్తా మస్తు పుచ్చ నాయ వండాడు వాళ్ళ అప్పిడిల్లాడు ఇప్పుడు నిన్ని పిడిల్లాడు బిన్నర్ లేకపోతే పోలు రడ్డు దొక్కిల్లాడు నిన్నది ಆರು ಇಲ್ಲಡೆ ಉಳ್ಳೇರಿ ಎಂಕಲ್ನ ಇಲ್ಲಡೆ ಬೈಜೇರಿನಿ ಅಲ್ಪ ಕೈತಾಲೆ ಇಲ್ಲ ಮುರಾಣಿ ಹೊಂಡೇರ ಕೈತಾಲಂದು ಫುಲ್ ಕೈತಾಲೆ ತೋಜುಂಡು ಆರ್ನ ಇಲ್ಲ ಇರೇಗ ಆತ ಕೈತಾಲ
ಮಸ್ತ್ ಕೈತಾಳ ಅಂದಿಲ್ಲ ಪಂಡ ಎಡ್ಡೆತ್ತ ದಪ್ಪ ಗಜಿ ಪಿಜ್ಜಿದ ಚಿಕವನಿಲ್ಲಡ ಉಂಡ ಆರು ಬರುವೇರು ಇತ್ತೆ ಮೀನು ತಿನ್ನರ ಬರುವೇರು ಮಲ್ಪುರ ಖುಷಿ ಆಗ್ತದೆ ಏನಿಲ್ಲ ಹೋಗ್ತಿಲ್ಲ ಅದು ಮೂಲೆಗಳು ಹೋಗಿ ನೈಸ್ ಮಾಡ್ಕೊಂಡ ರಡ್ಡೆ ಜನ ಉಳ್ಳೇರು ಹಾಂ ಹಾಂ ಹಾ ಮಸ್ತ್ ಕೈತಾಲಿ ಮಸ್ತ್ ಕೈತಾಳ ಜಾಲ್ ಒಂಜೇನೆ ರಡ್ಡಿಲ್ಲಾಗ್ಲ ರಕ್ಷಿತಕ್ಕ ಜಾಲ್ ಒಂಜೇನೆ ರಡ್ಡಿಲ್ಲಾಗ್ಲ ಮಸ್ತ್ ಕೈತಾಳಂಡ ನವನ್ಲ ಪೇರ್ಲೆಟ್ಲಗೆ ಐಟ್ಲ ಕೈತಾಳ ಇಪ್ಪೊಡು ಎಂಕಲ್ನ ಇಲ್ಲಾಡು ಒಂಜಿ ಪಜ್ಜೆದಿಂಡ ಅಕಲ್ನ ಇಲ್ಲಾಡ ಜಾಲ್ಗೆ ಓ ಆತ್ ಕೈತಾಳುಂಡ ಮುಟ್ಟುತ್ತಿಲ್ಲ ಹ್ಞೂ ಅಂಚ ಲಾಯ್ಕತ್ತ ಮುಟ್ಟುತ್ತಿಲ್ಲಂಡ ಅಂಚನ್ನ ಮೀನ್ ಇತ್ತನ ಬರ್ಪೇರ್ ಇತ್ತೆರ್ ಮೀನು ಉಂಡತೆ ಅಂಚ ಬರುವೇರು ಇರ್ನ ಇಲ್ಲಾಗ ಅಪ್ಪ ಕಚ್ಪಿನ ಸತೀಶ್ ಅನ್ನೆ ಬತ್ತೀರ ಆಯ್ ಧನಿಕುಲು ಆಯ್ ಹಾಯ್ ಸತೀಶ್ ಹಾಯ್ ಅನ್ನ ಹಾಯ್ ಎಂಚಲ್ಲರ್ ಒನಸಂಡ ಸತೀಶ್ ಅನ್ನ ಒಂಜಿ ಲಾಯ್ಕ್ ಲೈಕ್ ಕೊರಿಯರಿ ಯಾರನ್ನ ಮನಸ್ಸಿಡ್ಡೆ ಕೊರ್ಪೆರ್ ಕೊರ್ಪೆರ್ ಅರ್ ಬಾರಿ ಕೊರ್ಪೆರ್ ಬೆನ್ನೆರ್ ಮನಸ್ ಮಲ್ತಾರೆ ಸತೀಶನ್ನ ಎಂಚ ಉಳ್ಳಾರು ಅಲೇ ಅಭಿನಯಿಸುಳ್ಳು ಸತೀಶ್ ಅನ್ನೆ ಬತ್ತೇರು ಪನೊಂದುಲ್ಲೇರು ರಕ್ಷಿತಕ್ಕ ಆರ್ ಕೂವಣಿ ಸತೀಶ್ ಗೊತ್ತಿನಾರು ಅನ್ನೆ ಬತ್ತೇರು ರಕ್ಷಿತಕ್ಕ ಪನೊಂದುಲ್ಲೇರು ರಕ್ಷಿತಕ್ಕ ಕೂವಣ್ಯದ ರಕ್ಷಿತಕ್ಕ ನಿಕ್ಲೆಲ ಏತ್ ಜನ ಉಳ್ಳಾರ್ ಏನ ಜನಗಣತಿ ಮಲ್ತುಲ್ಲ ಜನಗಣತಿ ಮಲ್ತುಲ್ಲಾರು ರಕ್ಷಿತಕ್ಕ ಏತ್ ಜನ ಉಳ್ಳಾರು ನಿಕ್ಲೆನ ಇಲ್ಲಾಡ್ ಜನ ಅಂಚ ಮರ ಎಂಕಲ್ನ ಇಲ್ಲಾಡ್ ಕಡಿಮೆ ಜನ ಅತ್ತ ಅಕಲ್ನ ಗಮ್ಮತ್ ಇಲ್ಲಾಡ್ ಏತ್ ಜನ ಉಲ್ಲೇರ್ ಗಮ್ಮತ್ ಜನ ಉಲ್ಲೇರ ಅತ್ ಕಡಿಮೆ ಜನ ಉಲ್ಲೇರ ನವಲಕ್ಕನೆ ಕಡಿಮೆ ಅಕಲ್ನ ಒಂಜಿ ಅನುಭವ ಪೂರ ಕೇನು ಗಮ್ಮತ್ ಜನ ಇತ್ತಂಡ ಎಂಚ ಆಪುಂಡು ಖುಷಿ ಆಪುಂಡ ಅಂಚ ಕಡಿಮೆ ಜನ ಇತ್ತಂಡ ಖುಷಿ ಆಪುಂಡ ಅಂಚ ಕೇನ್ ಯಾರಡ್ ಒಂಜಿ ಎಂಕುಲಕನೆ ಮೂಜಿ ಜನನ ನಾಲ್ ಜನನ ಹಾಯ್ ರಕ್ಷಿತಕ್ಕ ಪನೊಂದುಲ್ಲೇರು ಹಾಯ್ ರಕ್ಷಿತಕ್ಕ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ರಕ್ಷಿತಕ್ಕರೆಗ್ ಹಾಯ್ ಪಂಡೆರ್ ಎಂಕುಲು ನಾಲ್ ಜನ ಎಂಕ್ಲ ಸೇಮ್ ಎಂಕುಲ ನಾಲೆ ಜನ ನಾಲೆ ಜನ ಎಂಕುಲ್ಲ ನಾಲೆ ಜನ ಏರ್ ಪುರ ನಾಲ್ ಜನ ಅಮ್ಮ ಅಪ್ಪ ಅಮ್ಮ ಅಜ್ಜ ಅಪ್ಪ ನಿಕ್ಲು ರಡ್ಡ್ ಜನ ಜೋಕುಲ ಇಪ್ಪೊಡೊಂದು ಎನ್ನ ಅಂಚ ಅನುಭವ ಅತ್ತ ಅಂಚ ಗೆಸ್ ಮಲ್ತೆನ್ ಯಾನ್ ಸಿಂಗಲ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಅಮ್ಮ ಇಜ್ಜೆರ್ ಅಮ್ಮಲ್ಲೇರತ್ತೆ ರಡ್ಡ್ ಜನ ಅಮ್ಮಲ್ಲೇರತ್ತ ಉಳ್ಳಾರತ್ತೆ ಸಿಂಗಲ್ ಎಂಚ ಅಮ್ಮಲ್ಲೇರ್ ಅಮ್ಮ ರಡ್ಡ್ ಜನ ಇಲ್ಲಡ್ ಇಪ್ಪರ್ ಸತೀಶ್ ಅನ್ನೆ ಸಿಂಗಲ್ ದೊಡ್ಡಮ್ಮ ಅಮ್ಮ ಅನ್ನೆ ಯಾನ್ ಹಾಯ್ ಬ್ರದರ್ ಪ್ರಶಾಂತ್ ಪ್ರಶಾಂತ್ ಅನ್ನೆ ಬತ್ತೀರ ಹಾಯ್ ಬ್ರದರ್ ಪನೊಂದುಲ್ಲೇರ್ ಹಾಯ್ ಬ್ರದರ್ ಪ್ರಶಾಂತ್ ಬ್ರದರ್ ಎಂಚಲ್ಲರ್ ಒನಸಂಡ ಇರ್ನ ಒಂಜಿ ಲೈಕ್ ಕೊರ್ಲೆ ಐದು ಕೊಡ್ತೇನೆ ರಕ್ಷಿತಕ್ಕ ಇಲ್ಲಾಡ್ ದೊಡ್ಡಮ್ಮ ಅಮ್ಮ ಅನ್ನೆ ಆರ್ಗೆ ಅಂಚ ನಾಲ್ ಜನ ದೊಡ್ಡಮ್ಮ ಅಮ್ಮ ಯಾನ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಎಂದ್ ಸತೀಶ್ ಅನ್ನ ಪೊಪ್ಪ ಇಜ್ಜೆರಿ ಅಂದೆ ಪೊಪ್ಪ ಎಂಕ್ಲೆಗ್ ಸೇಮ್ ತೀರ್ದ್ 7 ತಿಂಗೊಲು ಆಯಿನಿ ಆತೆ ಓ 7 ತಿಂಗೊಲು ಆಯಿನಿ ಆತೆನ ಹುಷಾರಿಜ್ಜೆರ್ ತೀರ್ನಿ ಲೈಕ್ ಕೊರಿಯ ಬ್ರದರ್ ಓಕೆ ಓಕೆ ಪ್ರಶಾಂತ್ ಬ್ರದರ್ ಓಕೆ ಓಕೆ ಏನೋ ಒನಸಂಡ ಪ್ರಶಾಂತ್ ಅನ್ನ ದಾದಾ ಸ್ಪೆಷಲ್ ರಕ್ಷಿತಕ್ಕ ಹೂ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಅಂದೆ ರಕ್ಷಿತಕ್ಕ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಒನಸ ಆತುಜಿ ಪನೊಂದುಲ್ಲೇರ್ ಪ್ರಶಾಂತ್ ಅನ್ನೆ ಒನಸ ಆತುಜಿ ಪ್ರಶಾಂತ್ ಅನ್ನ ಈರ್ನ ಊರು ಓಲು ಪ್ರಶಾಂತ್ ಅಣ್ಣನ ಊರು ಓಲು
ಅಂದಿಯೇ ಸತೀಶ್ ಅಣ್ಣಪ್ಪನ ಅಂದುಲ್ಲೇರು ರಕ್ಷಿತಕ್ಕ. ಸತೀಶ್ ಅಣ್ಣ ವನಸಾಂಡಕ್ಕೇನಂದುಲ್ಲೆ ರಕ್ಷಿತಕ್ಕ. ಸತೀಶ್ ಅಣ್ಣ ಉಲ್ಲಾರ ಇರ್ನ ವನಸಾಂಡಕ್ಕೇನಂದುಲ್ಲೇರು. ಮಂಜುನಾಥ್ ಅನ್ನೇ ಬತ್ತೀರಿ. ನಮಸ್ತೆ ಅಣ್ಣ. ನಮಸ್ತೆ ನಮಸ್ತೆ ಮಂಜುನಾಥ್ ಬ್ರದರ್. ಒಂದು ಲೈಕ್ ಕೊರ್ಲೆ ಮಂಜುನಾಥ್ ಬ್ರದರ್. ಏರ್ನ ವನಸಾಂಡ ದಾದಾ ಸ್ಪೆಷಲ್. ರಕ್ಷಿತಕ್ಕನ ಮೆಗ್ದಿನ స్టూడెంట్ మెగ్దిందే లెప్పులే సతీష్ అన్న పనందులేరు. సతీష్ అన్న ఆరు స్టూడెంట్ಗೆ ಮೆಗ್ದಿಂದೆ ಲೆಪ್ಪುಲೆ ಪನೊಂದುಲ್ಲೇರು. ಮಂಜುನಾಥ್ ಬ್ರದರ್ ಉಲ್ಲಾರೆ. ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಏನಿ. ಎಂಕು ಒಂಜಿ ಮೆಗ್ದಿ ಸಿಕ್ಕಿಯರು ಖುಷಿ ಆಂಡ್ ಅಂದೇ ಮಾತೆರ್ಲ ಅಕ್ಕನಾಗ್ಲಿತ್ತನತೆ ಮುರಾಣಿಪುರ. ಮತ್ತೆ ಸತೀಶ್ ಅಣ್ಣ ಪೂರ ಅಕ್ಕನಾಗ್ಲಿತ್ತನು. ಇನ್ನೇಂಜಿ ಮೆಗ್ದಿ ತಿಕ್ಕಿಯರತೆ ಅಂಚಾರೆ ಖುಷಿ ಆಂಡ್ಗೆ. ಸತೀಶ್ ಅಣ್ಣ ಕಜಿಪು ದಾದ. ಮೀನು ಎಂಕ್ ಬಲೆ ಪೂರ. ಓಕೆ ಓಕೆ ಬರ್ಕ. ಏನ ಮೀನು ದಾದಾ ಮೀನು ಇರೆಗ್ ಮೀನು ಮೀನು ಉಬಾರ್ ಉಬಾರ್ ಮುರಾಣಿ ಪಂಡದಿತ್ತಾರತೆ ಪ್ರಶಾಂತ್ ಅನ್ನ ಎಂಕೆ ನೆನ್ಪಿಜ್ಜಿ ಮಾರ್ರೆ. ಉಬಾರ್ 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 ಮುರಾಣಿ ಪಂಡದಿತ್ತೇರು. ದಾದೆ ರಕ್ಷಿತಕ್ಕ ಜೈ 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 ಬಂಡಾರ. ಪ್ರಶಾಂತ್ ಮುರಾಣಿ ಪಂಡದಿತ್ತೇರು ಮಾರ್ರೆ ಎಂಕೆ ನೆನ್ಪಿಜ್ಜಿ. ಉಪ್ಪಿನ ಅಂಗಡಿ ಪ್ರಶಾಂತ್ ಅನ್ನ ಉಬಾರ್ಡು ಓಲು ಈರ್ನ ಊರು ಕೇನಂದ್ರೆ ಪ್ರಶಾಂತ್ ಅನ್ನ ಉಬಾರ್ಡು ಈರ್ನ ಓಲು ಈರ್ನ ಊರು ಕೇನಂದುಲ್ಲೇರು ರಕ್ಷಿತಕ್ಕ. ಉಬಾರ್ಡು ಉಪ್ಪಿನಂಗಡಿ ಇಡ್ಗೆ. ಉಬಾರ್ಡು ಕಲ್ಲೇರಿಗೆ ಕಲ್ಲೇರಿ. ರಕ್ಷಿತಕ್ಕ ಉಬಾರ್ಡು ಕಲ್ಲೇರಿಗೆ ಕಲ್ಲೇರಿ. ರಾಕ್ ವಿಲಾಗರ್ ಬತ್ತೀರ. ಹಾಯ್ ಹಾಯ್ ರಾಕ್ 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 ಆರ್ನ ಪುದರ್ ದಾದನ ಮುರಾಣಿ ಪಂತೀರ ಎಂಕ್ನೆ ನೆನಪಿಜ್ಜಿ. ಉಬಾರ್ಡ್ ಕಲ್ಲೇರಿಗೆ ಜಾಲಿ ಪನ್ನಿ ಈರೊಂಜಿ ದಾದೆ ಅನ್ನ ಬನ್ನಿ ಇರು ಜಾಲಿ ಪನ್ನಿ ಅತ್ತೆ ಶಾರ್ಟ್ ಕಟ್ ಬನ್ನಿ ಅತ್ತೆ ಎಂಕ್ ಜೈ ಜೈ ಪನ್ಲೆ ಕಾಂಡಿ ಆಯ್ ಕೊಂಚ ಪಂಡು ದೂಡಿಯೆ ಇಪ್ಪಡು ಉಲಾಪುಂಡು ಆರು ಜಾಲಿ ಬನ್ನಿಗೆ ನಾನು ಜೈ ಜೈ ಬಂಡೆ ಅಂಚ. ಹಾಯ್ ಹಾಯ್ ರಾಕ್ ವಿಲಾಗರ್. ಸತೀಶ್ ಅನ್ನಿ ಕಲಿ ಬೋಡಕ್ಕೆ ಏನಂದುಲ್ಲೇರು. ಓ ಕಲ್ಲೇರಿಡ ಪನಂದುಲ್ಲೇರು ರಕ್ಷಿತಕ್ಕ. ರಾಕ್ ವಿಲಾಗರ್ ಹಾಯ್ ಹಾಯ್. ಭವಾನಿ ಶಂಕರ ಓಕೆ ಓಕೆ ಗೊತ್ತಾನು ಗೊತ್ತಾನು. ಭವಾನಿ ಶಂಕರ ತೇರ್ನ ಪುದಾರು ಬೊಕ್ಕ ಪೂರ ಉಲ್ಲೇರು. ನಾಗೇಶ್ ಅನ್ನೆ ಉಲ್ಲೇರು. ನಾಗೇಶ್ ಅನ್ನೆ ಎಂಕ್ ಪಾತೇರು ಬೇರೆ ನಡ
ಯೂಟ್ಯೂಬ್ ಬತ್ತಿಜೆರಡಲ್ಲ ಬೇತೆ ಪರ್ಸನಲ್ ಅದು ಪಾತಿರ್ಬೇರು ನಾಗೇಶ್ ಅನ್ನೆ ಅಪ್ಪಗೆ ಕಡೆ ಪಂಡೇರೆ ನಡ ನಾನೆಲ್ಲ ಶುಕ್ರವಾರ ದೊಕ್ಕ ಬರ್ಪೆ ಅಂದು ರಕ್ಷಿತಾ ಸಿಸ್ಟರ್ ಒನಸ ಅಂಡೆ ಕೇನಂದುಲ್ಲೇರು ರಕ್ಷಿತಕ್ಕೆ ಒಲ್ಲಾರ ಸತೀಶ್ ಅಣ್ಣ ಒನಸ ಅಂಡಕ್ಕೆ ಏನಂದುಲ್ಲೇರು ಆ ಒನಸ ಆಂಡಿ ಪನಂದುಲ್ಲೇರು ರಕ್ಷಿತಕ್ಕ ಮೂಲೊಂಜಿ ಪಿಲಿಕುರ ಎತ್ತೊಂದುಂಡು ಮಾರ್ರೆ ಪಿಲಿಕುರ ಎಪ್ಪನಕೇನುಂಡೆ ఆయన చూడు ముట్రిజ్జి మాయనని మళ్ళా మాయనని ಅಲ್ಲಿ తీరిన జక్కలు వడాతుంది తెచ్చి అనిపించి పాప ఇప్పాడు మూకొచ్చి ಕುಲ್ಲು ಮಾರಾಗಿ ಊಟ ಆಯ್ತಾ ಕೇನಂದುಲ್ಲೇರು ಭವಾನಿ ಶಂಕರ್ ಅನ್ನೆ ಊಟ ಆಯ್ತು ಭವಾನಿ ಶಂಕರ್ ಅವ್ರೆ ನಮ್ದು ಊಟ ಆಯ್ತು ನಿಮ್ದು ಊಟ ಆಯ್ತಾ ನಾಯಿ ಪಿಲಿ ಅಂದಿ ನಾಯಿ ಪಿಲಿ ಅತ್ತ ಪುಚ್ಚ ಬಿಲಿ ಬುಚ್ಚೆ ರಕ್ಷಿತಕ್ಕ ಪುಚ್ಚ ಬಿಲಿ ಮಲ್ಲ ನಲ್ಲು ಮುಟ್ರ ಹೊತ್ತುಜ್ಜಿ ಮಾಯನನೆ ಮಲ್ಲ ಪುಚ್ಚ ಬಿಲಿ ನಾಯಿ ಪಿಲಿ ಅಲ್ಲ ಅದು ಪುಚ್ಚ ಬಿಲಿ ಮಲ್ಲ ನಲ್ಲು ಇಜ್ಜಿನಂದ ರಕ್ಷಿತಕ್ಕ ಸ್ವಲ್ಪ ನೀಗಳು ಬಂಟ್ವಾಳ ಅಡತ್ತೆ ಆಗಲ್ಲ ಬಂಟ್ವಾಳ ಇಪ್ಪಾಡು ಮಾರೆ ಅದು ನಡೆ ಪೋಪುಲು ಅಪಜಿಲ್ಲಾಗಿ ಪಾಡಂಚಿ ದಾಯಿ ಪೋಪುನು ಎಲ್ಲಿ ಈರು ಬತ್ತು ಬರ ಈ ಬತ್ತು ಈರು ಬತ್ತು ಅಲ್ಲಿ ಸವಿತಕ್ಕ ಒಲ್ಲಾರ ಜ್ಯೋತಿ ಅಕ್ಕ ಬರ್ತೀರ ಹಲೋ ಹಲೋ ಜ್ಯೋತಿ ಅಕ್ಕ ಜ್ಯೋತಿ ಅಕ್ಕ ಎಂಚೊಲ್ಲಾರು ಮನಸಾಂಡ ಜ್ಯೋತಿ ಅಕ್ಕ ಲೈಕ್ ಕೋರ್ಲೇವೆ ಅಡೆ ಪೋಪು ನಾನು ತೋರಿಸ್ತೀನಿ ಕೊಡ್ತಾ ತಿರ್ತಾರೆ ಎಲಿ ಮಸ್ತ್ ಉಂಡೆ ಅಕ್ಕ ಪನಂದುಲೇರು ಜ್ಯೋತಿ ಅಕ್ಕ ಆ ಗುಡ್ಡೆದೆಲಿಕುಲಿ ಗುಡ್ಡೆ ಅಡಿಪ ನಿಕ್ಕದಾನೆ ಮಂಡೆ ಹೆಚ್ಚು ಬರ್ಪು ಜನ ಗಾಡಿದ ಬರಿಂಗ್ ಸೌಖ್ಯ ಅನ್ನ ಪನಂದುಲ್ಲೇರು ಓಕೆ ಓಕೆ ಸವಿತಕ್ಕ ಹಾಯ್ ಪನಂದುಲ್ಲೇರು ಹಾಯ್ ಸವಿತಕ್ಕ ಪಾತೆರ್ಲೆ ಒಣಸಾಂಡ ಇರ್ನಾ ಗಿಡ ಪಾತಿರಲಿಲ್ಲ ಅಲ್ಲಿ ಫುಲ್ಲು ಮಾರಿದಿ ಮನೆ ಎಲ್ಲಿ ಬೋಡೆ ಜ್ಯೋತಿ ಅಕ್ಕ ಇರೇಗ ರಡ್ಡಿ ಎಲ್ಲಿ ಬೋಡೆ ಐಕ್ಲಿ ಗುಡ್ಡೆದೆಲಿಕ್ಲಿ ಬರ್ಪತ್ತೆ ಗಾಡಿ ಬರೋ ವೈರ್ ಬರ ಕಟ್ ಮಾಡ್ತುಬ್ಬ ಪಿರಾನೆ ಗಿಡ ಓಡು ಅಕ್ಕ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಎಲ್ಲಿ ರೈನ್ ಕೋಟ್ ಉಂಡತೆ ಪೊಸತ್ ಪೂರ ಪರ್ತಬಾರ್ದು ಜನೀರ್ನ ರೈನ್ ಕೋಟು ಹೊಸ ರೈನ್ ಕೋಟು ಮನದಂಡ ಆಲಿಜ್ಜು ಅಂಡ್ ಪಾಲಕ್ ಸೊಪ್ಪುಗೆ ಸವಿತಕ್ಕ ಪಾಲಕ್ ಸೊಪ್ಪು ಉಪದ್ರುಂಡು ಎಲಿಕ್ಲೇನ ಜ್ಯೋತಿ ಹಾಯ್ ಅನ್ನ ಪುದಾರ್ ಗೊತ್ತುಜ್ಜಿ ಕನ್ನಡನ ತುಳು ಅಂದ್ಲ ಗೊತ್ತುಜ್ಜಿ ಅನ್ನ ಚಾನಲ್ ಉಂಡು ಅಂದ್ಲ ಗೊತ್ತುಜ್ಜಿ ಚಾನೆಲ್ ಉಂಡ ಅಂದಾರ್ನ ಚಾನಲ್ ಎತ್ತನ ಪನಾಡು ಜ್ಯೋತಿ ಅಕ್ಕ ವೆಜ್ ಹಿಡ್ದಾದೇವು ಎಲ್ಲೆಡ್ದು ಒಕ್ಕ ನಾನ್ ವೆಜ್ಗ ಎಲ್ಲಪ್ಪಣ್ಣ ಜ್ಯೋತಿ ಅಕ್ಕ ನಿಲ್ಲಾಗ ಪೋಯ ಅಂದು ನೆಟ್ವರ್ಕ್ ಇಶ್ಯೂ ಕೇನುಜೆ ಜ್ಯೋತಿ ಅಕ್ಕ ಬರ್ನಗೆ ನೆಟ್ವರ್ಕ್ ಇಶ್ಯೂ ಆಪುಂಡು ತಿರ್ಗುಂಡುಗೆ ಮೂಲು ತಿರ್ಗುಜಿ ಮೂಲು ತಿರ್ಗುಜಿ ಮೂಲು ತಿರ್ಗುಜಿ ಜ್ಯೋತಿ ಅಕ್ಕ ಅಂದ್ ಸತೀಶ್ ಅಣ್ಣ ಎನ್ನ ವಾಯ್ಸು ಕೇನುಜೆ ತಿರ್ಗುಂಡ ಜ್ಯೋತಿ ಅಕ್ಕ ಬಂಡೇರು ತಿರ್ಗುಂಡೊಂದು ಪಿಲಿ ಬೋರ್ಡ್ ಹಾಕೇನಂದಲ್ಲೇರಾ ಪಿಲಿ ಮೂಲೊಂಜಿ ಉಂಡು ಸತೀಶ್ ಅಣ್ಣ ಬಜಿ ನಲ್ಲು ಮುಟ್ಟುಂಡ ಕೈ ನಲ್ಲೆ ಬಜಿ ಜ್ಯೋತಿ ಅಕ್ಕ ಅಂದ ವಾಯ್ಸು ಕೇನುಜನ್ನ ಅಂಚಿನ ಗೊತ್ತುಜ್ಜಿ ಸವಿತಕ್ಕ ಯಾನ ಅಪ್ಪೆಲ್ಲಡೆ ಪೋತೆ ಅವಳು ನೆಟ್ವರ್ಕ್ ತಿಕ್ಕುಜಿ ಓ ಅಂದೆ ಈರ ಅಪ್ಪೆಲ್ಲಡೆ ಪೋಯಾರಾ ನೆಟ್ವರ್ಕ್ ತಿಕ್ಕುಜೆ ಮಾರಿಗುಡಿക്ക് പോയാരേ കേണ്ടേര് ജ്യോതി അಕ್ಕ ഇജ്ജ ജ്യോതി അಕ್ಕ പോത്തുജ ಈರ್ ಬತ್ತಿತ್ತಾರ ಮಾರಿಗುಡಿക്ക് ಏ ವಾಯ್ಸ್ ಕೇನುಜಿಂಡ ಪನ್ಲೆ ಎಂಕ್ ಗೊತ್ತಾಪುಜಿ ಮಾರೆ ದಾದಂದ್ ಮೆಸೇಜ್ ಇಲ್ಲ ಸ್ಟಾಪ್ ಆದಿತ್ತು
ಅಜ್ಜಿ ನಲ್ಲು ಮಾರದಿ ಪೋ ಉಡುಪಿಗೆ ಬಲೆ ಪೂರ ಅಕ್ಕ ನಗಲು ಅಣ್ಣ ನಗಲು ಉಡುಪಿ ಉಡುಪಿ ಬೋಡ್ಗೆ ಉಡುಪಿಗೆ ಪೋಡ್ಗೆ ದಾನಿ ಪೋಯ್ಜಾರು ಕೇನಂದ್ರ ಜ್ಯೋತಿ ಅಕ್ಕ ಜ್ಯೋತಿ ಅಕ್ಕ ಬತ್ತಿತ್ತೇರ್ಗೆ ಇರು ಬತ್ತಿತ್ತಾರ ಅಂದಿರೇನು ತುಯ್ಯನ ಅಲ್ಪ ಸ್ವಲ್ಪ ಕಾರ್ಲಾಡಿ ಇತ್ತೇರಾರು ಮಾರಿಗುಡಿಗೆ ಪೋಪುನ ತುಯ್ಯನದೇನು ಓ ಸತೀಶನ ನೆಟ್ವರ್ಕ್ ಇಜ್ಜ ಎಂಕ್ ನೆಟ್ವರ್ಕ್ ಇಜ್ಜ ನಿಕ್ಲೆಗ್ ನೆಟ್ವರ್ಕ್ ಇಜ್ಜ ಏನಂದೆ ಗೊತ್ತಾಪ್ ದಾದನ ಸಮಸ್ಯೆ ಉಂಡು ಮಲ್ಲ ಸಮಸ್ಯೆ ಉಂಟು ಈ ಪೋ ಸಿದು ಇಲ್ಲಾಗ ಅಜ್ಜಿ ನಲ್ಲಿ ಆಲು ಪಿಲ್ಲು ಕೂಡ ಬರ್ತೇನೆ ಉಡುಪಿಡ್ ದಾನಿ ಸತೀಶ್ ಅನ್ನಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ ಗಮ್ಮತ್ತುಂಡಕೇನಂದುಲ್ಲೇರು ಸತೀಶ್ ಅಣ್ಣ ಉಡುಪಿಡ್ದಾದೆ ಗಮ್ಮತ್ತುಂಡಕೇನಂದುಲ್ಲೇರು ಉಡುಪಿಡ ಗಮ್ಮತ್ತು ಉಂಡಿಯೇ ಜ್ಯೋತಿ ಅಕ್ಕ ಸತೀಶ್ ಅಣ್ಣ ಉಲ್ಲಾರ ಉಡುಪಿಡ್ದಾದ ಗಮ್ಮತ್ತುಂಡು ಇದೆ ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ ಪನಂದುಲೆ ರಕ್ಷಿತಕ್ಕ ಅಂದು ರಕ್ಷಿತಕ್ಕ ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ ನೇಮೂಲು ಬೊಬ್ಬೆ ವಾಡೊಂದುಂಡು ಐಕೊಂಜಿ ಮಲ್ಲ ಸಮಸ್ಯೆ ಅದು ಅರ್ಧ ಮಟ್ಟ ಪೋಪುನು ಮಲ್ಲ ಗತ್ತು ಕೂಡ ಬೀರೆ ಬರ್ಪುನು ರಕ್ಷಿತ ಐಟ ಐಟೆ ಬಟ್ರುಲ್ಲೇರ ಕೇನ್ ನೆಡ್ಡೆ ಎತ್ತುಂಡು ಮಲ್ಲ ಗತ್ತುಡು ಪೋಪುನು ಅರ್ಧ ಮಟ್ಟ ಕೂಡ ಬರ್ಪುನು ಗಮ್ಮತ್ ಮಲ್ಪುಗ ಮಾರ್ರೆ ಬಲೆ ಪೂರ ಪನಂದುಲ್ಲೇರು ಓಲು ಉಡುಪಿಗೆ ಬತ್ತುಂಡ ಇರು ಗಮ್ಮತ್ ಮಲ್ಪಾರ ಹೋಟೆಲ್ ಅಲ್ಲ ಗಮ್ಮತ್ ಮಲ್ಪೊಡ್ಗೆ ಪೂರಾ ಅದು ತೆಲ್ಲಾರಿನಲ್ಲಿ ಮಾತ್ರ ಸಮಸ್ಯೆನಾ ಅಂದಂದು ತೆಲ್ಲಾರಿನಲ್ಲಿ ಮಾತ್ರ ಜ್ಯೋತಿ ಅಕ್ಕ ಅದೇ ಪಿಲಿ ಯಾರೆದ್ದುನು ತುಲಿ ಅರ್ಧ ಮಟ್ಟ ಪೋಪುನು ಮಲ್ಲ ಗತ್ತಡು ಕೂಡ ಬಿರಿಯಾರ್ನಲ್ಲ ಬರ್ಪುನು ಬಜ್ಜಿ ನಲ್ಲಿ ತೆಲ್ಲಾರಿನಲ್ಲಿ ಮಾತ್ರ ಸಮಸ್ಯೆ ಉಂಟು ಗಮ್ಮತ್ ಮಲ್ಪುಗ ಮಾರ್ರೆ ಬಲೆ ಪನೊಂದುಲ್ಲೇರು ಸತೀಶನ್ನೆ ಪೋಯ್ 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 ಏನು ನಿಕ್ಕೆ ಪೋಲ್ ಗಂಜಿ ಪಾಡಿತ್ತೆ ಪೋನು ಪೋನು ಸ್ವಲ್ಪ ಕಾಸು ಬರ್ಪುಂಡು ಪೋಪುಂಡು ಪೋಡ್ಗೆ ಅಲೆ ಅಲ್ಪ ಕಾಸು ಬರ್ಪುಂಡು ಪೋಪುಂಡು ಗೆಡೆ ಪೋಡ್ಗೆ ಪನೊಂದುಲ್ಲೇರು ಸತೀಶನ್ನೆ ಕಾಸು ಬರ್ಪುಂಡು ಪೋಪುಂಡು ಬಲೆ ಪನೊಂದುಲ್ಲೇರು ಪೋಯ್ ಪೋಯ್ ತೆಲ್ಲಾರಿನ ಪಿಲಿ ಅಂದಂದು ಜ್ಯೋತಿ ಅಕ್ಕ ತೆಲ್ಲಾರಿನ ಪಿಲಿ ಬಜ್ಜಿ ನಲ್ಲಿ ಅಲ್ಲಿ ತೆಲ್ಲಾರಿನ ಪಿಲಿ ಇರೇ ಬೋಡೆ ಜ್ಯೋತಿ ಅಕ್ಕ ಪಿಲಿ ಬಿಳಿ ಬರ್ಪು ಜಾನ್ ಬಜ್ಜಿ ನಲ್ಲಿ ಪೋಪುನು ಅರ್ಧ ಗಂಟೆ ಭಟ್ರು ಚೂರು ದೂರಾಡು ಉಳ್ಳಾರ ಅಂಡ ಮೂಲು ಒಂಜಿ ಬಲಿಮೆದಾರ್ ಉಳ್ಳೇರು ಅಂದೆ ಬಲಿಮೆದಾರ್ ಉಳ್ಳೇರು ಅಲ್ಲ ಕೇನ್ಲೆಗೆ ಸಮಸ್ಯೆ ದಾದ ಕೇನ್ಲೆ ರಕ್ಷಿತಕ್ಕ ಅಲ್ಪ ಬಲಿಮೆದಾರ್ ಉಳ್ಳೇರತ್ತೆ ಸಮಸ್ಯೆ ದಾದ ಕೇನ್ಲೆ ನಲ್ಲು ಪಂಡ ದಾದೆ ಕೇನಂದುಲ್ಲೇರು ಯೋಚಕ ಒಂದು ನಲ್ಲು ಪಂಡ ದಾದೆ ಎಂದು ಅವ ಅಕ್ಕಲ್ನ ಭಾಷೆ ಅಕ್ಲೆಗೆ ಗೊತ್ತಿಯೇ ಜ್ಯೋತಿ ಅಕ್ಕ ಎಂಕ್ಲ ಗೊತ್ತುಜಿ ದಾದ ಅಂದು ಅಲೆಗಂತೆ ಮರ್ಲು ನಲ್ಲು ನಲ್ಲು ನಿಕ್ಕೊಂತೆ ಮರ್ಲತ ನಲ್ಲು ಬಂಡ ಹಠ ಕಟ್ಟುನತ್ತೆ ಐಕ್ ಮನ್ಪುಂಡು ನಲ್ಲು ಹಠ ಮಲ್ಪಿರತ್ತೆ ಐಕ್ ನಲ್ಲು ಮನ್ಪುನ್ಗೆ ಬಂಜಿಗೆ ತಿನ್ಪುನ ಐಕ್ ಕಾಸು ದಾಯಗ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಓಕೆ ಓಕೆ ಪೋಯ್ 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 ಸತೀಶ್ ಅನ್ನೆನ ಎಡ್ಡೆ ಮನಸಾರು ಬಂಜಿಗೆ ತಿನ್ಪುನ ಐಕ್ ಕಾಸು ದಾಯೆ ಬಂಜಿಗೆ ತಿನ್ನರ ಕಾಸು ಬೊರ್ಚಿಗೆ ಪೋಪುನು ತಿನ್ಪುನೆ ಅದೇ ಸತೀಶ್ ಅಣ್ಣ ಪೋಪುನು ತಿನ್ಪುನೆ ಸತೀಶ್ ಅಣ್ಣನ ಪುದಾರ್ ಬನ್ಪುನು ತಿನ್ಪುನೆ ಜ್ಯೋತಿ ಅಕ್ಕ ಜೋಕುಲ್ದಾದ ಅಲ್ಪೇರು.
ಇರೋದ ಪಾತಿರೋದಕ್ಕೆ ಏ ಬಜಿ ನಲ್ಲ ಮರದಿ ಪೋ ಜಿಪ್ಪು ಪೋ ಪೋ ಜಿಪ್ಪು ಪೋ. ಉಡುಪಿಡ್ ಕಾಸು ಕೊರ್ರೆ ಗಿಜ್ಜೆ ಅನ್ನಕೇನಂದುಲ್ಲೇರು ಜ್ಯೋತಿ ಅಕ್ಕ. ಸತೀಶ್ ಅಣ್ಣ ಉಡುಪಿಡ್ ಕಾಸು ಕೊರ್ರೆ ಇಜ್ಜೆ ಎಂದು ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಕೇನಂದುಲ್ಲೇರು. ಕೇಂಡೆ ನೆಟ್ವರ್ಕ್ ದ ಸಮಸ್ಯೆ ಉಂಡುಗೆ ಆಂಡ ಒರೋರ ಡೊಕಾಮ ತಿಕ್ಕುಂಡುಗೆ ಅಂದ ಇರ್ ಕೇಂಡ ಆಂಡ ಆಯ್ತು ಆಚೆ ಪಕ್ಕ ಬಂಡೇರ ನೆಟ್ವರ್ಕ್ ದ ಸಮಸ್ಯೆ ಉಂಡತೆ ಅಂಚ ಇರು ಭಯಂಕರ ಕೇಂಡಾರು ಮಾರೆ ಯಾರು ನೆಟ್ವರ್ಕ್ ದ ಸಮಸ್ಯೆನೆ ಪಂಡೇರ ಅವು ಎಂಕ್ಲ ಗೊತ್ತಿತ್ತು ನಾನಿ ಸಮಸ್ಯೆ. ಅಕ್ಕನ ಇಲ್ಲಾಗ ಪೋತಾರು ಪೋತೇರು ಪನಂದುಲ್ಲೇರು ಏರು ಜ್ಯೋತಿ ಅಕ್ಕ. ಅಕ್ಕನ ಜೋಕುಲು ಅಕ್ಕನ ಇಲ್ಲಾಗ ಪೋತೇರಾ ಜೋಕುಲು ಜೋಕುಲು ಅಂಚ ಅಂಚಾನೆ ಅಕ್ಕನ ಇಲ್ಲಾಗ ಪೋತೆರ್ಗೆ ಜ್ಯೋತಿ ಅಕ್ಕನ ಜೋಕುಲು. ಯಾನ್ ಎರೆಗ್ಲ ಕಮ್ಮಿ ಮಲ್ಪುಜಿ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ. ಕಾಸು ಕೊರ್ರೆ ಗಿಜ್ಜಿ ಎನ್ನ ಪುದರ್ ಪನ್ಲೆ ಉಡುಪಿಡು ಅಲ್ಲ ಜ್ಯೋತಿ ಅಕ್ಕ ಕಾಸು ಕೊರ್ರೆ ಗಿಜ್ಜಿಗೆ ಯಾರ ಸತೀಶ್ ಅಣ್ಣನ ಪುದರ್ ಪನಗೆ ಉಡುಪಿಡು ಪೆರ್ಡೂರು ಸತೀಶೇ ಪಂಡಾಂಡು ಪೆರ್ಡೂರು ದಾರು ಕೊರ್ಪೆರ್. ರಕ್ಷಿತಕ್ಕನ ಚಿಕ್ಕಮ್ಮ ಎಲ್ಲಿ ಹೋದ್ರು ಇವತ್ತು ಬರಲಿಲ್ಲ. ರಕ್ಷಿತಕ್ಕ ಉಲ್ಲಾರೆ ಜ್ಯೋತಿ ಅಕ್ಕ ಎಲ್ಲ ದಾದ ನಾನ್ ವೆಜ್ ಉಂಡು. ಜ್ಯೋತಿ ಅಕ್ಕ ಎಲ್ಲ ದಾದ ಉಂಡು ನಾನ್ ವೆಜ್ ಎಲ್ಲ ದಾಲ ನಾನ್ ವೆಜ್ ಇತ್ತಿನ ಪನ್ಲೆ ಅವೆ. ಅರೆಗ್ ನೆಟ್ವರ್ಕ್ ತಿಕ್ಕುಜಿಗೆ ಪನಂದುಲ್ಲೆ ರಕ್ಷಿತಕ್ಕ ಅಂದೆ ನೆಟ್ವರ್ಕ್ ತಿಕ್ಕುಜಿಗೆನ ಒಂತೆ ಕೊರ್ಲೆ ರಕ್ಷಿತಕ್ಕ ಅರೆಗ್ ಚೂರು ಕೊರ್ಲೆ ಪಾಪ ಇದನ್ನ ಚಿಕ್ಕಮ್ಮತ್ತ ಒಂತೆ ಕೊರ್ಲೆ ಮಲ್ಲ ಮನಸುಡು ಪಂಡರತೆ ಥ್ಯಾಂಕ್ ಯು. ಆರು ಮಲ್ಲ ಮನಸುಡು ಮಾತ್ರ ಪನ್ನಿ ಪೋಂಡ ಗುರ್ತೇಜಿ ಪಂಡೆರ್ಡ ಸತೀಶ್ ಅನ್ನೆ ಏರು ಕೇಂಡೆರ್ಡ ದಾದ ಅಲ್ಪುಂಡು. ಎಲ್ಲ ದಾದ ಉಂಡು ಜ್ಯೋತಿ ಅಕ್ಕನ ಇಲ್ಲಾಡು ಗಮ್ಮತ್ ಎಲ್ಲ ಇನೀಕ್ ವೆಜ್ ಲಾಸ್ಟ್ಗೆ ಎಲ್ಲ ಹಿಡ್ದಕ್ಕ ನಾನ್ ವೆಜ್ಜಿಗೆ ಮೀನ್ ಚಿಕನ್ ಮಟನ್ ಪೋಯ ಎಲ್ಲ ಅಂತ ಜಾಸ್ತಿ ಮಲ್ತಿಲ್ಲ ಅವಿ ಮೀನ್ ಚಿಕನ್ ಮಟನ್ ಎಂಕ್ಲೆಲ್ಲ ಬತ್ತಂಡ ಅಲ್ಪ ಎಂಕೋ ಅವು ಲಾಪುಂಡು ಚಿಕನ್ ಲಾಪುಂಡು ಮಟನ್ ಲಾಪುಂಡು ಮೀನ್ ಲಾಪುಂಡು ಅವು ಲಾಪುಂಡು ಎಂಕ್ ಮಟನ್ ಲಾಪುಂಡು ಓವು ಲಾಪುಂಡು. ನಿಂದು ಎಂತದ ಚೊರಪಟ್ಟು ಇಪ್ಪು ಜಿಪ್ಪು ಓ ಬೋರ್ಡ್ ಅವೇನು ಮಲ್ಪೊಲಿ ಅನ್ನ ಪನೊಂದುಲ್ಲೆರ್ ಓಕೆ ಓಕೆ ಓ ಪನ್ಕ ಅದೈತೆ ಏನ ಆರ್ಡ್ರ್ ಕೊರ್ಕ ಬಿರಿಯಾನಿ ನಿಕ್ ಬಿರಿಯಾನಿದ ಮಾತ್ರ ಗೊತ್ತು ಮಾರ್ರೆ ಬೊಕ್ಕ ಓಲ ತಿನ್ಪುಜಿ ಬಿರಿಯಾನಿ ನಂದು ನಿಕ್ ಬಿರಿಯಾನಿ ಮಟನ್ ಬಿರಿಯಾನಿ ಚಿಲ್ಲಿ ಚಿಕನ್ ಪೂ ಮಾರೆ ಪೂ ಜ್ಯೋತಿ ಅಕ್ಕ ಪಂಡೆರ್ ಓ ಬೋಡ ಅವೇನ್ ಮಲ್ಪೊಲಿಂದ ಇಲ್ಲ ಪೋಯಿ ಬೊಕ್ಕ ಏರು ಒಲ್ತು ಬತ್ತಾರು ದಾಯೆ ಬತ್ತಾರು ಕೇಂಡೆರ್ಡ ಮಟನ್ ಲೆಜ್ಜಿ ಚಿಕನ್ ಲೆಜ್ಜಿ ಬಾಯಿ ಮುಚ್ಚಿ ಒಂದು ಪಿರ ಹೊರಡವು ಅದೇ ಜ್ಯೋತಿ ಅಕ್ಕ ಅದೇ ಮಲ್ಪಾಯರ್ ಮಾರ್ರೆ ಬಜ್ಜಿ ನಲ್ಲಿ ಪಿಲ್ಲಿ
ಹೇಮಕ್ಕ ಇತ್ತೆ ಬರ್ತಾರೆ ಗುಡ್ ನೈಟ್ ಬನಾರ ಬರ್ತೀನಿ ಯಾರು ಆಯ್ತು ನಾನು ಬಿಗ್ ಬಾಸ್ ಸ್ಟಾರ್ಟ್ ಆಡತ್ತಾ ಅತ್ತೆ ಯಾಕಡೆ ಬತ್ತಿತ್ತೇರು ಒಂಜಿ ಎರಡು ಕಮೆಂಟ್ ಮಾಡ್ಯಾರ ಸುದ್ದಿ ಜಿತ್ತೆ ಬತ್ತಾರ ಗುಡ್ ನೈಟ್ ಬಂಡೇರು ಗುಡ್ ನೈಟಾ ಬಿಗ್ ಬಾಸ್ ಸ್ಟಾರ್ಟ್ ಆಡ ಬಿಗ್ ಬಾಸ್ ಸ್ಟಾರ್ಟ್ ಆರ ನಲ್ಲ ಕೆಲ ಪೊರ್ತುಂಡು ಗುಡ್ ನೈಟ್ ಹೇಮಕ್ಕ ಲೈಕ್ ಬತ್ನಾಯಕ್ ಮಸ್ತ್ ಥ್ಯಾಂಕ್ಸ್ ಅವೇ ಅಂಚ ದಾಯಗಿಯೇ ಪನೊಂದುಲೆರ್ ಜ್ಯೋತಿ ಅಕ್ಕ ಇಜ್ಜೆ ಅಂಚ ಇಜ್ಜ ಒಂಜಿ ಒನಸುಡು ದಾದ ಆಪುಂಡು ಅನ್ನ ಇವೋ ಒಂಜಿ ಒನಸ ಅತ್ತು ಯಾನ್ ಬತ್ತೆಂಡ ರಡ್ಡು ಒನಸ ಆಪುಂಡು ಎಂಕು ಹೊರ ಒನಸ ಮಲ್ತ ಅಭ್ಯಾಸ ಇಜ್ಜಿ ಯಾನಲ್ಲ ಬತ್ತೆಂಡತ್ತೆ ರಡ್ಡು ಮೂಜಿ ಸಾವಿರ ಒನಸ ಮಲ್ಪೆ ಅವು ಪನರ ಆಪುಜಿ ನಾನ್ ವೆಜ್ ಪೂರ ಎತ್ತುಂಡ ಇರು ಒಂಜಿ ಒನಸ ಉಂದು ಕಮ್ಮಿಯಾರಿ ವಾಡೊಡ್ಚಿನ ನಾವೇ ಜಾಸ್ತಿ ವಾಡ್ಲೆ ಆ ಒಂಜಿ ಒನಸ ಅತ್ತು ಯಾನ್ ರಡ್ಡು ಮೂಜಿ ಒನಸ ಮಲ್ಪೆ ಒಂಜಿ ಯಾನೇನೆ ಗೊತ್ತುಂಡು ಏರ್ನಲ್ಲ ಫಸ್ಟ್ ಇಲ್ಲಾಗ ಪೋಯಂಡ ಅಕಲ್ನೆಲ್ಲ ರಡ್ಡು ಮೂಜಿ ಸರ್ತಿಲ ಒನಸ ಮಲ್ಪೆ ಜ್ಯೋತಿ ಅಕ್ಕ ಮತ್ತೆ ಫೋನ್ ದಿತ್ತನ ಇಲ್ಲಾಡಂಡ ಒಂಜಿ ಒನಸ ಮಲ್ಪುನು ಮತ್ತೆ ಫಸ್ಟ್ ಲೇರ್ನೆಲ್ಲ ಹಿಡಿತೆ ಫಸ್ಟ್ ಪೋಯಂಡ ಅಕಲ್ನ ಇಲ್ಲಾಡ ರಡ್ಡು ಮೂಜಿ ಸರ್ತಿಲ ಒನಸ ಮಲ್ಪೆ ಬೊಕ್ಕ ಕೇಂದು ಒನಸ ಮಲ್ಪೆ ಹೇಮಕ್ಕ ಪೊಕ್ಕಡೆ ಒನಂದುಲ್ಲೇರ್ ದಾದೆ ಪೊಕ್ಕಡೆ ಇರ್ ಪೊಕ್ಕಡೆ ಬತ್ತು ಪೋಯಿನ್ಯ ಯಾನ್ ಒನಸ್ ಮಲ್ತದು ಬತ್ತೀನಿ ಅಂದ ಹೇಮಕ್ಕ ಇರು ಒನಸ್ ಮಲ್ತು ಬತ್ತೀನ ಉಮೇಶ್ ಅನ್ನೆ ಬತ್ತೇರು ನಮಸ್ಕಾರ ಬನೊಂದುಲ್ಲೇರ್ ನಮಸ್ಕಾರ ಉಮೇಶ್ ಬ್ರದರ್ ಎಂಚೊಲ್ಲಾರು ಹೇಮಕ್ಕ ಅಂಚ ಇರು ತೋರ ಹತ್ತೀನಿ ಅಂದಿ ಅಂಚ ಚೋರ ಹತ್ತೀನಿ ಅವೇ ಐತೆ ಸುರುಕೆ ಬಂಡ ರಗಾಲ ಜಾತಿ ಐಕೇನೆ ಜ್ಯೋತಿ ಅಕ್ಕನ ಇಲ್ಲಾಗ ಪೋಂಡ ದಲ್ಲ ಗಮ್ಮತ್ ಮಲ್ತೇರ್ಡ ಚಂಜಿ ಮೂಜಿ ಸಾರಿ ಒನಸ್ ಮಲ್ಪು ಬೆಂದು ಹಾ ಓಕೆ ಬಲೆ ಬನೊಂದುಲ್ಲೆ ತೊಂದ್ರೆ ಜಾರ್ ಪನೊಂದುಲ್ಲೇರ್ ಬಲೆ ಯಾರು ಮನಸ್ಸು ಮಲ್ಲಾರ್ನ ಪನ್ಪೆರತ್ತ ಬಲ್ಲೆ ಎಂದು ಯಾನ್ ಮೂಜಿ ಸಾರಿ ಅತ್ತು 4 ಸಾರಿ ಒನಸ್ ಮಲ್ತೆಂಡಲ ಅವ್ರು ಬರ್ರ ಬನೊಂದುಲ್ಲೇರ್ ಓಕೆ ಥ್ಯಾಂಕ್ ಯು ಜ್ಯೋತಿ ಅಕ್ಕವೇ ಶರತ್ ಅನ್ನೆ ಬತ್ತೇರು ಹಾಯ್ ಭವ್ಯ ಅಕ್ಕ ಆ್ಯಂಡ್ ಸುರಂಗನ್ನ ಎಂಚ ಉಲ್ಲಾರು ಹುಷಾರ್ ಉಲ್ಲಾರ ಚಾ ಪರಿಯಾರ ಚಾ ನನ ಎಲ್ಲೆ ಬೊಲ್ಪುಗು ಶರತ್ತನ್ನ ಚಾ ಒನಸಾಂಡು ಬಟಾಟೆ ಕಜಿಪು ಈರ್ನ ಒನಸಾಂಡ ದಾದ ಕಜಿಪು ಉಮೇಶ್ ಅನ್ನೆ ಸೌಖ್ಯ ಪನೊಂದುಲ್ಲೇರು ಉಮೇಶ್ ಅನ್ನೆ ಲೈಕ್ ಕೊರಿಯರ್ ಶರತ್ ಅನ್ನ ಲೈಕ್ ಕೊರ್ಲೆ ಸರತನ್ನಗ ಬಿಗ್ ಬಾಸ್ ಪಾರುಂಡ ಉಮೇಶ್ ಅಣ್ಣ ಬಿಗ್ ಬಾಸ್ ಪಾರುಂಡ ಜ್ಯೋತಿ ಅಕ್ಕ ಬಿಗ್ ಬಾಸ್ ಪಾರುಂಡ ಎಲ್ಲೆ ಆಯುಧ ಪೂಜೆ ಗಮ್ಮತ್ತುಂಡು ಉಮೇಶ್ ಅಣ್ಣ ಆಯುಧ ಪೂಜೆಗ್ ಗಮ್ಮತ್ತುಂಡು ಎಲ್ಲೆ ಗೌರೀಶ್ ಅನ್ನೆ ಬತ್ತೇರು ನಮಸ್ತೆ ತುಳುನಾಡ್ದ ಜವನ್ನಿ ಎಂಚಿರ್ದು ಧರ್ಮಸ್ಥಳಡ್ದು ಇರು ಧರ್ಮಸ್ಥಳದಾರಾ ಓಕೆ ಗೌರೀಶ್ ಬ್ರದರ್ ಇರ್ಲ ಫಸ್ಟ್ ಟೈಮಿಗೂ ಲೈವ್ ಬರ್ತೀನಿ ಅತ್ತೆ ಗೌರೀಶ್ ಅನ್ನ ಮಸ್ತ್ ಥ್ಯಾಂಕ್ಸ್ ಇರ ಈಗ ಲೈವ್ ಬರ್ತೀನಿ ಎಂಕ್ ಕಬಿಜಾ ಸುಕ್ಕ ಹೌದಾದೆ ಕಬಿಜಾ ಎಂಕ್ ಸುರಂಗನ ಅನ್ಪೆರತೀರ ಕಬಿಜ ಅನ್ಪೆ ಓ ಕೇಬೇಜಿ ಸುಕ್ಕ ಎಪ್ಪಡು ಅವು ಕಬಿಜ ಆತಂಡು ಬೊಕ ಅನ್ಪೆರ ಅಂಚಾಂಡ ಎಂಕ್ಲನೋಡು ಅಂಚನೆ ಅನ್ಪೆರಾರು ಅರು ರಪ್ಪ ತಿರ್ಗವೇರು ಶರತ್ತನ್ನೆ ಬಟಾಟೆಗೆ ಮಿಕ್ಸ್ ದಾದೆ ಅಕ್ಕ ಕೇನೊಂದುಲ್ಲೇರು ಬಟಾಟೆಗೆ ಬಟಾಣಿಗೆ ಬಟಾಟೆ ಈರು ಒಲ್ತು ಬಾಸ್ ಎಂಕುಲು ಕಾರ್ಕಳ ಗೌರೀಶ್ ಬ್ರದರ್ ಎಂಕುಲು ಕಾರ್ಲ ಉಮೇಶ್ ಅನ್ನೆ ಮಾಲು ಉಂಡಕ್ಕೆ ಏನಂದ್ರೆ ಮಾಲು ಉಂಡು ಉಮೇಶ್ ಅನ್ನ ಮಾಲು ಉಂಡು ಯಾನ್ಲ ಆರ್ಲ ಒಟ್ಟಿಗೆ ಪೋಪುನಿ ಬಿಗ್ ಬಾಸ್ಗ್ ಅಂದೆ ಒಟ್ಟಿಗೆ ಜನಿ ತೂವಡ ನಿಕ್ಲೇನ್ ದಾದಾಪುರ ತೂವಡಗಲ ಇನಿ ದಾದಾಪುರ ಸ್ಪೆಷಾಲಿಟಿ ಉಂಡು ತೂವಡ ಏಮಕ್ಕನಲ್ಲ ಉಮೇಶ್ ಅನ್ನಲ್ಲ ಶರತ್ ಅನ್ನೆ 16 ಲೈಕ್ ಓಕೆ ಶರತ್ ಅನ್ನ ಥ್ಯಾಂಕ್ ಯು ಮಿಸ್ಟೇಕ್ ಆಯ್ನಿ ಇರೇಗ ಮಿಸ್ಟೇಕ್ ಆಪುಂಡೆ ಶರತ್ ಅನ್ನ ಕಬಿಜಾ ಎಂಕ್ಲೆಗ್ಲ ಮಿಸ್ಟೇಕ್ ಆಪುಂಡು ಅಂಚನೆ ಮಿಸ್ಟೇಕ್ ಆಪುಂಡು ಇರ್ಬ್ರಾಣಿ ಒನ್ನೆ ಎನ್ನ ಮಿಸ್ಟೇಕ್ ಆಪುಜಿ ನಿನಿ ಅಂಚ ಮಿಸ್ಟೇಕ್ ಆಯ್ ನೀವು ಜ್ಯೋತಿ ಅಕ್ಕ ಓ ಮಾಲಿ ಅನ್ನ ಕೇನೊಂದಿಲ್ಲ ಅವು ಮಾಲ್ನಾಯೆ ಮಾಲು ಉಂಡತ್ತೆ ಅವು ಮಾಲು ಉಂಡು ಕುಡ್ಲಾಡ್ ಫಾರಂ ಪಿಜ್ಜಾ ಮಾಲ್ ಉಂಡು ಅವ್ಳು ಪಿಜ್ಜಾ ಮಾಲ್ ಉಂಡುಗೆ ಶರತ್ ಅನ್ನೆ ಪನೊಂದುಲ್ಲೇರು
ರಕ್ಷಿತ ಪಾಪ ಪುಚ್ಚೆಗ್ ದಾಲ ತಿನಿಯರೆದಾಲ ಪಾಡ್ಲೆ ಪಾಪ ಪುಚ್ಚೆ ಇಜ್ಜಿ ಅವೈಕೆ ಮುಟ್ಟನೆ ಆಯ್ಜೈಕ್ ಪತ್ತೊಂಬತ್ತೆ ಐಕೆ ಬನ್ನಿದ ಅದನ ಮೂಲ ಸಮಸ್ಯೆ ಉಂಡೊಂದು ಇರ್ ಕೇಂಡರ್ ಇರ್ ನೆಟ್ವರ್ಕ್ ದ ಸಮಸ್ಯೆ ಬಂದಿರಿಗೆ ಇರ್ನ ಬಲ್ಮೇದಾರ್ ಸುಖೇಜ್ಜಿ ರಕ್ಷಿತ ಅಕ್ಕ ಒಟ್ಟಿಗೆ ವನಸ್ ಮಲ್ತ್ ಬರ್ತೀನಿ ಇಗ್ಲೊಟ್ಟಿಗೆ ವನಸ್ ಮಲ್ತ್ ಬೈದಿಲ್ಲ ಅದು ಗಲಾಟೆ ಮಲ್ಪಾರೆ ಗಲಾಟೆ ಮಲ್ಪಾರೆ ಓಪನ ನಿಗ್ಲು ಏಮಕ್ಕ ಬಿಗ್ ಬಾಸ್ ಓ ಗಲಾಟೆ ಮಲ್ತಂಡ ಬೊಕ ದೆಪ್ಪೇರಿ ನಿಗ್ಲು ಮನದಾನಿ ಬೊಕ ನಿಗ್ಲು ಪಿದಾಯಿ ಬರೋಡಾವು ಗಲಾಟೆ ಮಲ್ತ ನೋಡ್ಚಿ ಅವೇ ಓ ಅಂದೇ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಶರತ್ತನ್ನೇ ರಚ್ಚು ಉಲ್ಲಾರ ಹಾಕೆನಂದಿಲ್ಲ ರಕ್ಷಿತಕ್ಕ ಉಲ್ಲೇರು ಉಲ್ಲೇರು ರಚ್ಚು ಸಿಸ್ಟರ್ ಉಲ್ಲೇರು ಶರತ್ತನ್ನ ಗೌರೀಶ್ ಅನ್ನೆ ಲೈಕ್ ಸಬ್ಸ್ಕ್ರೈಬ್ ಡನ್ ಓಕೆ ಥ್ಯಾಂಕ್ ಯು ಗೌರೀಶ್ ಅನ್ನ ಇರ್ನ ಚಾನೆಲ್ ಉಂಡೆ ಅರ್ನ ಡಿ ಪಿ ಮಾತ್ರ ಚಾನೆಲ್ ಇಜ್ಜ ಅಂತ ಗೊತ್ತಾಗ್ತೈತೆ ನಮಗೆ ವೆರಿ ಗುಡ್ ಶರತ್ ಅನ್ನ ಪಿಜ್ಜಾ ಮಾಲ್ ಪನಂದುಲ್ಲೇರು ಏಮಕ್ಕ ಅಂದ್ ವೆರಿ ಗುಡ್ ಪನಂದುಲ್ಲೇರು ಶರತ್ ಅನ್ನ ಒಂಜಿ ಮಾಲ್ ಮರತರಿ ಸಿ ಮಾಲ್ ಉಂಡತೆ ಸಿ ಮಾಲ್ ಉಂಡುಗೆ ಶರತ್ತನ್ನೇ ಉಂಡು ಸಿಟಿ ಸೆಂಟರ್ ಸಿ ಮ್ಯಾಲ್ ಪಂಡ ಸಿಟಿ ಸೆಂಟರ್ ಕಿರಣ್ ಅಣ್ಣ ಬಂದ್ರು ಹಾಯ್ ಕಿರಣ್ ಅಣ್ಣ ಊಟ ಆಯ್ತಾ ನಿಮ್ದು ಹೇಗಿದ್ದೀರಿ ಓಕೆ ಬಾಯ್ ಗುಡ್ ನೈಟ್ ನನ್ನ ಪೋಪುನು ದೂರ ಪೋಪರ ಜೊತೆ ಅಕ್ಕ ಕತ್ತಲೆಗ್ ಕುಲ್ಲುಲೇನಿ ಬಿಗ್ ಬಾಸ್ ಸೂಪರ್ ಜೊತೆ ಅಕ್ಕ ಕುಲ್ಲುಲೇ ಕತ್ತಾಲೆನ ತೋಡೆ ಪೋಪುನ್ ನನ್ನ ಎಲ್ಲೆಗ್ ರೆಡಿ ಆಲ್ಪಡತ್ತೆ ಎಂಕ್ಲು ಬರ್ಪೆ ಬಂಡತ್ತೆ ಎಲ್ಲೆಗ್ ಅರಿ ಪಾಡ್ದಿಲ್ಲೇವೆ ಜೊತೆ ಅಕ್ಕ ಅರಿ ಪಾಡ್ದಿಲ್ಲೆ ಬುಕ್ ಬೆಯ್ಯರು ಚೆಲ್ಲೆಗ್ ಕಿರಣ್ ಒಂಜಿ ಲೈಕ್ ಕೊರ್ಲಿ ಜೊತೆ ಅಕ್ಕ ಅರಿ ಪಾಡ್ದಿಲ್ಲೇವೆ ಅಡ್ಡೆಗ್ ಜೊತೆ ಅಕ್ಕ ಅರಿ ಪಾಡ್ದಿಲ್ಲೆ ಇಜಿನ ಬೊಕ್ಕ ಎಲ್ಲ ಲೇಟ್ ಅವು ಇಜ್ಜಿ ದಾಲ ತೂಪುಜಿ ದಾಲ ತೂಪುಜಾರ ಇರು ಟಿವಿಯ ತೂಪುಜಾರ ಜೊತೆ ಅಕ್ಕ ಅಂಚಂಡ ಅರಿ ಪಾಡ್ದಿಲ್ಲೆ ಕಿರಣನೆ ಊಟ ಆಗಿಲ್ಲ ಬನೊಂದುಲ್ಲೇರು ಊಟ ಆಗಿಲ್ವಾ ನಾಗೇಶ್ ಅನ್ನೆ ಬತ್ತೆರತ್ತ ಜೈ ಶ್ರೀರಾಮ್ ಬಲೆ ನಾಗೇಶ್ ಅನ್ನ ಬತ್ತಿನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೇ ಸತೀಶ್ ಅನ್ನೆ ಕೇಂಡೇರು ಸತೀಶ್ ಅನ್ನ ಉಲ್ಲಾರೆ ನಾಗೇಶ್ ಅನ್ನೆ ಬತ್ತೇರು ಜ್ಯೋತಿ ಅಕ್ಕ ಗಟ್ಟಿಗೆ ಏಕೇನಂದುಲ್ಲೇರು ಗಟ್ಟಿಗ್ಲಾಪುಂಡು ಬೊಕ್ಕ ಒಯ್ಕಾಪುಂಡು ಬೇತೆ ಜ್ಯೋತಿ ಅಕ್ಕ ಬೊಕ್ಕ ಒಯ್ಕಾಪುಂಡಿಯಾ ಗಟ್ಟಿಗೆ ಆಪುಂಡು ದೋಸೆಗೆ ಆಪುಂಡು ರೊಟ್ಟಿಗೆ ಆಪುಂಡು ಬೊಕ್ಕ ಒಯ್ಕಾಪುಂಡು ರೈಲ್ ಅಡಿಗೆ ಮಲ್ಪೆ ಬಂದ ನಿನ್ನೋಡು ತುಳು ತಕಲು ಬಿಗ್ ಬಾಸ್ಗ್ ಪೋಂಡ ಪೆದಂಬ ಪೂರ ಬರು ಬಾಯ್ಡ್ ಪೆದಂಬ ಬತ್ತನ ಮಲ್ಲೆಜ್ಜಿ ರಕ್ಷಿತಕ್ಕ ಕನ್ನಡಲ ಬರ್ಪುಂಡತೆ ಕನ್ನಡ ಬಾತೆರ್ಗ ಪೆದಂಬ ಬತ್ತಂಡ ದಾಲ ಆವಂದು ಶರತ್ತನ್ನೇ ಈ ಸರ್ತಿ ಬಿಗ್ ಬಾಸ್ ಗಲಾಟೆ ಆಪುಂಡು ದಾಯಗಂದ್ ಪನ್ಲೆಗೆ ಪನೊಂದುಲ್ಲೇರು ರಕ್ಷಿತಕ್ಕ ಒಂಜೆ ದಿನಕ್ಕ ಅಂದ ಮಲ್ತಾರ ಐಕ್ಕ ಟಿವಿ ತೂಪುಜಿ ಅನ್ನ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಟಿವಿ ತೂಪುಜಾಡ ಅರಿಯಂತೆ ಪಾಡ್ದಿಲೆ ಪುಂಡಿಗ ಆಕೆನಂದುಲ್ಲೇರು ಓಲ್ ಆಪುಂಡು ಜ್ಯೋತಿ ಅಕ್ಕ ಈರೆಗ್ ಓವು ಪುಂಡಿ ಮಲ್ಪರ ದೋಸೆ ಮಲ್ಪರ ಗಟ್ಟಿ ಮಲ್ಪರ ಓಲ್ ಆಪುಂಡು ಎಣ್ಣನ ಮಲ್ತು ಬಿಡ್ಲೆ ಅಂಚಿ ಓಲ್ ಆಪುಂಡು ಅವೇ ಇರ್ ಕೇರ್ನು ಬೊಡ್ಚಿ ಒಯ್ಕಂದು ಓಲ್ ಆಪುಂಡು ಇರೆಗ್ ಓವು ಮನಸುಂಡು ಅವು ಅಡ್ಡೆ ಮಲ್ತಿಲ್ಲೆ ಎಲ್ಲ ಬರ್ನಾಗ ರೆಡಿ ಇತ್ತುಂಡಾಂಡು ಆತೆ ಓಲ್ ಆಪುಂಡು ಪುಂಡಿಲ ಆಪುಂಡು ಗಟ್ಟಿಲ ಆಪುಂಡು ಮುಖೇನ ಪುರಂಡು ಓಲ್ ಆಪುಂಡು ಏನ ಪುರಂಡು ಓಲ್ ಆಪುಂಡು ಓಲ್ ಆಪುಂಡು ಪೂರ ಓಲ್ ಆಪುಂಡು ಪಾಪು ಎಂತ ಮಾಡುತ್ತಾನೆ ಕೇನಂದುಲ್ಲೇರು ಕಿರಣನ್ನೇ ಪಾಪು ನಿದ್ದೆ ಮಾಡುತ್ತಾನೆ ಕಿರಣನ್ನ ಶರತ್ತನ್ನೇ ಈ ಸರ್ತಿ ರಕ್ಷಿತಾ ಉಲ್ಲೆರತ್ತೆ ರಕ್ಷಿತಾ ಇಜ್ಜರ ಅಂದ್ ಪಂಜಿ ಕಜಿಪುಂಡ ಕೇನಂದುಲ್ಲೇರು ನಾಗೇಶ್ ಅನ್ನೆ ಪಂಜಿ ಮುರಾಣಿದ್ದಯ್ಯ ಅವು ಸುಮಾರು ದಿನ ಅಂಡು ನಾಗೇಶ್ ಅನ್ನ ವಿಡಿಯೋ ಮಾತ್ರ ಕೋಡೆ ಅಪ್ಲೋಡ್ ಮಲ್ತನು ಬೊರ್ಚಿಂದು ಬೊಕ್ಕ ಕೋಡೆ ಅಪ್ಲೋಡ್ ಮಲ್ತು ನಾವು ಬಾರಿ ಪರತ್ ಪಂಜಿ ಅವು ನಾಗೇಶ್ ಅನ್ನೆ ಅಕ್ಕ ಪನೊಂದುಲ್ಲೇರು ಎಂಚ ನಾಗೇಶ್ ಅನ್ನ ಮಾಮಿ ಪಂಜಿ ಪಂಜಿಗನತ್ತೇರು ನಾಗೇಶ್ ಅನ್ನಂಗೆ ತೆಲ್ಕೆ ಆತೀನಿ ಮಾಮಿ ಪಂಜಿ
ಕಾಮಿಡ್ಲ ಮಾಮಿ ಓಡಾಡಿದೆ ಪಂಜಿಗನತ್ತೆರೆಂದು ಜ್ಯೋತಿ ಅಕ್ಕ ಎಲ್ಲೇ ಈರ್ನ ಮಂಡೆಗ್ ಪಾಡ್ರೆಗ ಇನ್ನಿ ಅರಿ ಪಾಡುನು ಓಯ್ ಮಂಡೆ ಗತ್ತಿ ಗಟ್ಟಿಗ್ಲಾಪುಂಡು ಓಯ್ ದಾದಂಡಲ ಅಡ್ಡೆ ಮಲ್ಪುಲ ಎಂದು ಜ್ಯೋತಿ ಅಕ್ಕ ಮಂಡೆಗ್ ದಾಯಿ ಪಾಡ್ದ ಹಾಲ್ ಮಲ್ಪರ್ ಮಂಡೆ ಬಂಡ ವೇಸ್ಟ್ ಆಪುನತ್ತೆ ಬುಲಂತೆರ್ಲ ದಿಕ್ಕುಜಿ ಸೊಸೈಟಿದ ಬುಲಾಂತರಿಲ ತಿಕ್ಕುಜಿತ್ತೆ ಪೊಕ್ಕಡೆ ಮಂಡೆಗ್ ಪಾಡ ನೋಡ್ಚಿ ಪರ್ಬ ಮುಟ್ಟ ಆತನತ್ತ ಪರ್ಬಲ ವತ್ತು ನಾನು ಅರಿ ಬೋಡ ಆಪುಂಡು ಎಲ್ಲ ಅಂಜಿಗ್ ಆಲಿತ್ತಂಡ ಬಿಗ್ ಬಾಸ್ನ ಲಗಾಡಿ ಮನ್ಪುವಲ್ ಪನಂದುಲ್ಲೇರ್ ಶರತ್ ಅನ್ನೆ ಏರಿತ್ತುಂಡ ರಕ್ಷಿತಾ ಅಕ್ಕ ಇತ್ತಂಡಗೆ ಎಂಚಿನ ಗೊತ್ತು ದಾಯೆ ಶರತ್ ಅನ್ನ ರಾತ್ ಜೋರುಲ್ಲೇರ ನಾಗೇಶ್ ಅನ್ನ 90 ಬಂತು ಬೇಕಾದರು ಕುಡೀರಿ ಅರೆಗಾತ ತುಳು ಬರ್ಪು ಜೊತೆ ತುಳು ಕನ್ನಡ ಕಡಿಮೆ ಸರೋಜ ಅಕ್ಕ ಪಾಂಜಿ ಕಜಿಪ್ಪು ಒಂದು ತೆಲ್ತೊಂದುಲ್ಲೇರು ಪಾಂಜಿ ಕಜಿಪ್ಪು ಪಂಜಿ ಗಜಿಪು ಪಾಂಜತ್ ಪಾಂಜಿ ಕಜಿಪ್ಪು ಆರು ಒಂಚೂರು ಅರೆ ಕೆಪ್ಪು ಮುಪ್ಪಾಯಿನ ಪಾಂಜಿ ಕಜಿಪ್ಪು ವಿಶಾಲನ್ನೇ ಬತ್ತೀರ ಆಯ್ ಪನಂದುಲ್ಲ ಆಯ್ ವಿಶಾಲನ್ನ ಎಂಚಲ್ಲಾರು ವಿಶಾಲನ್ನ ಒನಸಾಂಡೆ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ನಾಗೇಶ್ ಅನ್ನೆ ತೆಲ್ತೊಂದುಲ್ಲೇರು ಆರು ಕೋಡೆ ಮಲ್ದಿನ ನಿನ್ನೆ ದಂದು ವಿಡಿಯೋ ಕೋಡದ ವಿಡಿಯೋ ಇತ್ತು ಅಶ್ವಥ್ ಅಚ್ಚು ಹಾಯ್ ಪನಂದುಲ್ಲೇರು ಹಾಯ್ ಅಶ್ವಥ್ ಬ್ರದರ್ ಆರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನಂದ ಅಶ್ವಥ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಅಶ್ವಥ್ ಬ್ರದರ್ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಕೊರ್ಲು ಜ್ಯೋತಿ ಅಕ್ಕಗೆ ಏನಂದ್ರೆ ಪಂಜಿ ಒಲ್ತು ಏನೊಂದುಲ್ಲೇರು ಪಂಜಿ ಊರ್ದ ಪಂಜಿ ಕಾಡ್ದ ಜ್ಯೋತಿ ಅಕ್ಕ ಅವು ಎಂಕುಲು ಉರ್ಲುದಿತ್ತ ಮುರಾಣಿ ಉರ್ಲುದಿತ್ತ ಅಂಚ ಉರ್ಲುಡು ಬೂರ್ದಿನ ಪಂಜಿ ಜ್ಯೋತಿ ಅಕ್ಕ ಇರೇ ಬೋಡಿತ್ತುಂಡ ಕೇಳಲೆ ನನ್ನರ ಉರ್ಲು ದೀಪೇನ್ ಇರೇ ಪಂಜಿ ಬೋಡ ಮಲ್ಲೆ ಬೋಡಂಡ ಇನ್ನೇ ಉರ್ಲು ದೀಪ ಎತ್ತೆ ಪೋದು ಇದು ಮಂಡೆಗೆ ಜೆರ್ರಿ ನೀರ ನಾಯಿ ಪನಂದ್ರೆ ನಾಯಿ ಜೆರ್ರಿ ಆರ್ ಕೋಡೆ ಬತ್ತಿತ್ತರ ದಾದ ಬೈದಿರ ಬೈದಿರ ಉಮರಾನ್ ಬೈದಿರ ಆರ್ ಸಿಸ್ಟರ್ ಬ್ರದರಾ ಸಿಸ್ಟರ ಅವು ಇಂಚಿನ ನೆನಪಿಚ್ಚಂಗ್ ಸಿಸ್ಟರ ಬ್ರದರ ಸುಳ್ಯ ದಸರಾಕ್ಕೆ ಬರ್ತೀರಾ ಪನಂದುಲ್ಲೇರು ಕಿರಣನ್ನೇ ಬರ್ತೇವೆ ಸುಳ್ಯ ಮಡಿಕೇರಿ ಬರ್ತೇವೆ ಬರ್ರೋಂಡಿ ಏಪನ್ ಗೊತ್ತು ಎಂಕ ಅರಿ ತಿಕ್ಕುಜಿ ಅನ್ನ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಇರೇ ಅರಿ ತಿಕ್ಕುಜಿ ಬೊಕ್ಕದಾದೆ ನೀರ್ಡು ಬಣ್ಣು ಎನ್ನ ಮಂಡೆನ ಯಾನ್ ಅರಿ ಉಂಡ ಅಂದ್ರೆ ನೀರ್ಡು ಬಾಡ್ರ ಬಂತೀನಿ ಮಾರ ಇರಿ ಅರಿ ತಿಕ್ಕುಜಿ ಅನ್ಪರ್ ಅಪ್ಪಣ ನೀರ್ಡು ಪಾಡೋಡ್ಚಿ ಏನು ಗೊತ್ತುಂಡ ಅವು ಅಂಚಿ ಮೆಗ್ಗಿನ ದಿಕ್ಕು ಗೌರ್ಮೆಂಟ್ ಬೇಲೆ ಬರೀತಿಂತ ವನ ಸಾಂಡ ಹಾಕೇನಂದ್ರೆ ನಾಗೇಶ್ ಅನ್ನ ವನ ಸಾಂಡ ನಾಗೇಶ್ ಅನ್ನ ಬಟಾಟೆ ಎಂಕ್ಲಾಗ ಬಟಾಟೆ ಜೆರ್ರಿ ಸಿಸ್ಟರ ಬ್ರದರ ಗೊತ್ತು ಜಾರ್ನ 20 ಲೈಕ್ ಓಕೆ ಥ್ಯಾಂಕ್ ಯು ಚೈತ್ರ ಜೋಗಿ ಹಾಯ್ ಅಕ್ಕ ಪನಂದಿಲ್ಲ ಹಾಯ್ ಚೈತ್ರ ಅಕ್ಕ ಅವ್ರಲ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ನಾಕ ಥ್ಯಾಂಕ್ಸ್ ಚೈತ್ರ ಅಕ್ಕ ಲೈಕ್ ಕರ್ಲಕ್ಕ ಮನಸ್ ಮಲ್ತಾರೆ ದಾದೆ ಕಜಿಪ್ಪು ಮಾರ್ನವಿ ಗಮ್ಮತ್ತ ಶಕ್ತಿ ಮೂಲ ನೆಂಚಿನ ದೊಡ್ಡೆಯ ನೀನು ಬಿಗ್ ಬಾಸ್ ಕಡಪು ಎಲ್ಲಕ್ಕ ಹೌದಾ ರಕ್ಷಿತಾ ಶೆಟ್ಟಿ ಎಲಿಮಿನೇಟ್ ಮಲ್ತೇರು ಪಾಪ ಒಂಜಿ ದಿನಟ್ ಅಲೆಗ್ ಸರಿಯಾದ ಕನ್ನಡ ಬರ್ಪುಜಿಂದು ಅಂದ್ ಮಸ್ತ್ ಬೇಜಾರಂడి ಕನ್ನಡ ಬರ್ಪುಜಿಂದ ಎಲಿಮಿನೇಟ್ ಮಲ್ತನ ಮಾರ್ರೆ ಅಂದ್ಯ ವಕ್ಲಕ್ಲು ಅವಳು ಜಾನ್ವಿ ಬರುಲತ ಅಲ್ಲಿ ಪಾತೆರ ಬರ್ಪುಜಿ ಅಯ್ ಕಂಚಾಪುರ ಮಲ್ಪರ ಒಲ್ಲೆತ್ತ ಅక్కడ ಏನು ಗೊತ್ತುಂಡ ಅక్కడ ಪಂತ ನಿಂತ ಗೊತ್ತುಂಡ ವಿಡಿಯೋಡ್ಗೆ ತಪ್ಪು ಪಾತೆರ ಜನಕ್ಲಿಗೆ ಇಷ್ಟ ಆಪುಂಡತ ಅಂಚ ಪನ್ಪುನಿ ಅಕ್ಲ ಪಾತೆರ ಅವು ಪೂರ ಪಕ್ಕಡೆ ಒಂಜಿ ವಿಡಿಯೋ ಮಲ್ಪುರ ನೇತ್ ಬಂಗೊಂಡು ಅವು ಅಕ್ಲೆ ಗೊತ್ತುಂಡ ಅದ ಅಂದ ಪಿದಾಯಿ ಪೋಯ್ಲೆ ಶರತನ್ನ ಗೊತ್ತೇ ಇಜ್ಜ ಅಂದ ಆಲ್ ಕೋಡನೆ ಪಿದಾಯಿ ಬೋತಲ್ ಇನಿಕೇನೊಂದುಲೇರ ಅಂದ ಪಿದಾಯಿ ಬೋತಲ್ ಅಲ್ಲ ಯೂಟ್ಯೂಬ್ ಸಂಬಂಧಕ್ಕೆ ಪಾತಿರ್ನ ಪುರ ಆಲ್ ಕೋಡನೆ ತೊಜಪದೇರತ್ತ ಕೂಡ ಎಂಟ್ರಿ ಅಪ್ಪಲ ಏನೋ ಗೊತ್ತುಜಿ ವನಸ ಆಂಡಿ ಅನ್ನ ಪನಂದುಲೇರು ಚೈತ್ರ ಅಕ್ಕ ನಂದೆ ಚೈತ್ರ ಅಕ್ಕ ದಾದಾ ಸ್ಪೆಷಲ್ ಚೈತ್ರ ಅಕ್ಕಗ ದಾದಾ ಸ್ಪೆಷಲ್ ಅನ್ನ ಎಂಕ್ಲೆಗ್ ಬಟಾಟೆ ಚೈತ್ರ ಅಕ್ಕ ಇರೆಗ್ ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕ ಅವು ಉರ್ಲುಡು ಏರ್ಲ ಬೂರೆ ಅನ್ನ ಅವು ಉರ್ಲುಡು ಈರ್ಲ ಬೂರಯೇ ಅನ್ನ ದಾದೆ ಎಂಕುಲು ಉರ್ಲು ದೀಪ ಅಂದೆ ಜ್ಯೋತಿ ಅಕ್ಕ ಇರೆಗ್ ಏತ್ ಕೆಜಿ ಬೋಡು ಮಲ್ಲೆ ಪಕ್ಕಡೆ ಇರೆಗ್ ಏತ್ ಕೆಜಿ ದ ಬೋಡು ಅತೇ ಕೆಜಿ ದ ಉರ್ಲು ದೀಪೆ ಜ್ಯೋತಿ ಅಕ್ಕ ಇರೆಗ್ ಏತ್ ಕೆಜಿ ಬೋರ್ಡ್ ಮಲ್ಲೆ ಇರೆಗ್ 5 ಕೆಜಿ ಬೋಡ 5 ಕೆಜಿ ದ ಪಂಜಿಗೆ ಉರ್ಲು ದೀಪೆ ಅಂಚಿನ ಉರ್ಲು ಉಂಡು ಮಂಡೆ ನಾಯಿಲ್ ಬೋದು ಪೂರ ಕರ್ಮ ಇಜ್ಜಿ ಯಾರಿಗೆ 2 ಕೆಜಿ ಬೋಡು ಬಂಡೆ 2 ಕೆಜಿ ದ ಪಂಜಿದಾನೆ ಉರ್ಲು ಉಂಡು ಅವು ಬೆತೆ ಉರ್ಲು ಉಂಡು ಆಯ್ತು ಲೈವ್ ಏತ್ ಚಾನಲ್ ಅದು ಕೆಜಿ ಪಂಡೆ ಎಲ್ಡಾಂಡ್ ಎತ್ತೈದು ಕೆಜಿ ಬೋರ್ಡ್ ಉಂಡು 10 ಕೆಜಿ ಬೋರ್ಡ್ 10 ಕೆಜಿ ಉರ್ಲು ದೀಪ 1 ಗಂಟೆ ಅಲ್ದ ಉರ್ಲು ದೀಪೆ ಎಂಚ
నీకు గొత్తు జావు వాళ్ళ నాగేష్ అన్న పెత్తలే సోడా సర్బత్ బతుండు అతి పెత్తలే చైత్ర అక్క ఆండి అక్క పనందులేరు దాదా స్పెషల్ ಎಂಕ್ ಜಿ ಪನಂದುಲ್ಲೇರಿ ನಾ ಎಂಕ್ ಗೊತ್ತು ಜೈ ನಂಗೆ ಗೊತ್ತು ಜಿ ಜೊತೆ ಅಕ್ಕ ಜಿ ಪಂಡೇರು ಏತ್ ಕೆ ಜಿ ಆ ಪನ್ನಿ ಇಪ್ಪಡಾರು ಸುಳ್ಳಕ್ಕೆ ಬರೋದು ಕಾಲ್ ಮಾಡಿ ನನಗೆ ಓಕೆ ಓಕೆ ಕಿರಣ್ ಅಣ್ಣ ನಿಮಗೆ ಕಾಲ್ ಮಾಡ್ತೇವೆ ನಿಮ್ಮ ನಂಬರ್ ಇಲ್ಲ ಯಾರಿಗೆ ಕಾಲ್ ಮಾಡುದು ಮಡಿಕೇರಿ ಬರ್ಪುಂಡ ಪನ್ಲೆ ಪನಂದುಲೇರು ವಿಶಾಲನ್ನೇ ಓಕೆ ಓಕೆ ವಿಶಾಲನ್ನ ಮಡಿಕೇರಿಗೆ ದೀಪಾವಳಿಗೆ ಓಪನಂದು ಉಂಡು ನನ್ನ ದಾದಾಪುಂಡು ಗೊತ್ತುಜ್ಜಿ ವಿಶಾಲನ್ನ ಎಂಕ್ಲೆ ಸಂಪಾಜೆಗ್ ಮುಟ್ಟ ಪವರ್ ಇತ್ತನ ಸಂಪಾಜೆಗ್ ಪೋಂಡ ಮಡಿಕೇರಿಗೆ ಪೋಪ ಅಂಡ ದಸರಾ ದಪ್ಪಗತ್ತ ಎಲ್ಲ ದೀಪಾವಳಿ ದಪ್ಪಗ ಒತ್ತಂಡ ಬರ್ಪ ಮಡಿಕೇರಿಗೆ ಇರ್ ತಿಕ್ಕಲೆ ಅವೇ ವಿಶಾಲನ್ನ ನಂಬರ್ ಇಜ್ಜನ್ ತಿಕ್ಕು ನಿಂಚಾರೆ ಬ್ರದರ್ ನಾನು ಹುಡುಗ ಬ್ರದರ್ ಏನ್ ಬ್ರದರ್ ನೀವು ಓ ನೀವು ಬ್ರದರ್ ಓಕೆ ಓಕೆ ಸಾರಿ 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 ನೀವು ಬ್ರದರ್ ಗೊತ್ತಾಗಿಲ್ಲ ಸಾರಿ ಜೆರ್ರಿ ಬ್ರದರ್ ಗವರ್ನಮೆಂಟ್ ಜಾಬ್ ಇಜ್ಜಿ ಅಕ್ಕವನಂದಿಲ್ಲ ರೀಫಂಡ್ ಅದು ಗವರ್ನಮೆಂಟ್ ಜಾಬ್ ದಾಗಲಿ BPL ಕಾರ್ಡ್ ಮೆಗ್ದಿನಕ್ಲೆ ಅಕ್ಲೆಗ್ ದೇವಸ್ಥಾನ ಬೇಲುಂಡದ ಅಕ್ಲೆ ಪುರ ಇಜ್ಜಿಗೆ ಅಂಚೆವು ಅರಿ ಇಜ್ಜಿಗೆ ಅಕ್ಲೆ ಬೇತಕ್ಲೆ ಅಂದ್ ತೊನ್ನಗೆ ಚೈತ್ರ ಅಕ್ಕ ಬನಂದಿಲ್ಲ ಫಿಶ್ ಅಕ್ಕ ಬನಂದಿಲ್ಲೇರು ಫಿಶ್ ಅಕ್ಕ ಓಕೆ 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 ದಾದೆ ಪುಚ್ಚೆ ಬುಲ್ತೊಂದುಂಡು ಐಕ್ ದಾದನ ಪಾಡ್ಲೆ ಐಕೊಂದು ಇಂಜಿನ್ ಮೇಡಮ್ ಅವು ದಾಯಿ ಗೊತ್ತಿನ ನಾನು ಪಂಜಿಗೆ ಉರ್ಲುದು ಇದು ಬೈದ್ದೆ ಐ ಕರೆದ್ದು ಪಂಜಿ ಬೂರುಂಡೋ ಅಂದು ಕೊನಾರ ಹೋಯೇ ಪೋಯೇ ಪೋಯೆಂದು ರಾಜ್ ಬ್ರದರ್ ಬತ್ತೇರು ಎಂಕೊಂಜಿ ನಾ ಇಜ್ಜಿ ಜ್ಯೋತಿ ಅಕ್ಕ ನಾಯಿ ಬೂರುಜ ಇಟ್ರು ಅವು ಪಂಜಿದನೆ ಉರ್ಲು ನಾಯಿಲೆ ಗೊತ್ತಾಪುಂಡು ಒಂದು ಎಂಕಲ್ನ ಉರ್ಲು ಹತ್ತು ಪಂಜಿದ ಉರ್ಲು ಐಕ್ ನಾಯಿಲ್ ಬೂರುಜ ನಾಯಿ ಪುಚ್ಚೆ ಇಜ್ಜಿ ಪುಚ್ಚೆಲೆ ಗೊತ್ತುಜ ಪಂಜಿದ ಉರ್ಲು ಐಕೊಡೆ ಬೂರ್ನು ಅವು ಏರೇರ್ನ ಉರ್ಲು ಅಗ್ಲಗ್ಲೆಗೆ ಬೂರೋಡವು ಜ್ಯೋತಿ ಅಕ್ಕ ಏರೇರೆಗ್ ದೀತಿನ ಉರ್ಲು ಉಂಡತೆ ಅವು ಅಗ್ಲಗ್ಲೆಗೆ ಬೂರೋಡು ನಾಯಿಗೆ ದಿಂಡ ನಾಯಿಗೆ ಬೂರೋಡು ಐಟ್ ಪಂಜಿ ಬೂರ್ರೆ ಇಜ್ಜಿ ಒಂದು ಪಂಜಿಗಿಂದ ದೀಪನತ್ತೆ ಅಪ್ಪಗ ನಾಯಿ ಗೊತ್ತಿಪ್ಪುನು ಒಂದು ಎಂಕ್ ದೀತನ ಹತ್ತು ಪಂಜಿಗೆ ದೀತು ನಾನು ಐಟು ಬೂರುಜಿಂದು ಇದೇಗ ಆತ್ಲ ಮಂಡೆ ಇಜ್ಜ ಅಂದು ಸರೋಜಕ್ಕ ಇನಿ ಸತೀಶ್ ಅನ್ನ ಓಲ್ಲೇರು ಮಾರೆ ಸತೀಶ್ ಅನ್ನ ಇತ್ತೇರಿ ಸತೀಶ್ ಅನ್ನೆ ಪೋಯರ ಗೊತ್ತು ಇತ್ತೇರು ಇತ್ತೆ ಮುಟ್ಟ ಎತ್ತೇರು ರಕ್ಷಿತಕ್ಕ ಪನಂದಿಲ್ಲ ಲೈವ್ಡು ಇತ್ತಿನಾಗಲು ಇನ್ಸ್ಟಾಡ್ ಇತ್ತಂಡ ಎನ್ನ ಫಾಲೋವರ್ಸ್ ಜಾಸ್ತಿ ಮಲ್ಪುಲೆ ಮಾರ ಪನಂದಿಲ್ಲೇರು ಓಕೆ ಓಕೆ ರಕ್ಷಿತಕ್ಕ ಈರ್ ಮುರನಿ ಅಪ್ಪು ತುಳುಲಾಗ್ಸ್ ಫಾಲೋ ಮಲ್ದಾರ ಫಾಲೋ ಮಲ್ಪೆ ಬಂಡಾರತ್ತ ಇಜ್ಜ ಅಂದತೆ ಸುವಾ ಯಾನು ಸುಂಟಿ ಕೊಪ್ಪಡು ಉಪ್ಪುನು ಪನಂದಿಲ್ಲೇರು ವಿಶಾಲನ್ನೇ ಈರ್ ಸುಂಟಿ ಕೊಪ್ಪಡು ಇಪ್ಪುನಾ ಓಕೆ ಓಕೆ ವಿಶಾಲನ್ನ ಪಾಪ ಅಕ್ಕ ಪನಂದುಲೇರು ಚೈತ್ರ ಅಕ್ಕ ಏರಕ್ಕ ಪಾಪ ಏರಕ್ಕ ಪಾಪ ಚೈತ್ರ ಅಕ್ಕ ನಿನ್ನೊಟ್ಟಿಗೆ ಗಟ್ಟಿ ಅಂದಿ ಮೇಲದಲ್ಲಿ ಇರೇಗ್ ಏರ್ ದೀತೇರು ಉರ್ಲು ಎಂಕೇರ್ಲ ದೀತಿಜೇರಿ ಯಾನೇ ದೀಪುನಿ ಜ್ಯೋತಿ ಅಕ್ಕ ಎಂಕೇರ್ಲ ಉರ್ಲು ದೀತಿಜೇರಿ ಯಾನೇ ಉರ್ಲು ದೀಪುನು ಪಂಜಿಗ್ ಮಾಲ್ ಬೋರ್ಡ್ ಹಾಕೇನಂದಿಲ್ಲೇರು ನಾಗೇಶ್ ಅನ್ನೆ ಕೊರ್ಲೆ ಕೊರ್ಲೆ ನಾಗೇಶ್ ಅನ್ನ ಮಾಲ್ ಕೊರ್ಲೆ ಮಾರ್ ಮಾರ್ನಮಿ ಪಂಜಿ ಮಲ್ದೇರ ನಿನ್ನೆ ಗೆಸ್ ಮಲ್ದಿನದ ಈರ್ನ ಮಂಡೆ ಭಯಂಕರವನೊಂದುಲ್ಲೇರು ವಿಶಾಲನ್ನೇ ದಾದೆ ವಿಶಾಲನ್ನ ಮಂಡೆ ಭಯಂಕರ ಇಜ್ಜಿ ಮಂಡೆ ದಾಲ ಭಯಂಕರ ಇಜ್ಜಿ ಒಕ್ಕಡಂಜಿ ಕಾಮಿಡಿ ಪಾತೇರು ನಾತೆ ಮಾತಾಡಲ್ಲ ಪಾತೇರು ಗಂದ್ ನೆಟ್ವರ್ಕ್ ಇಶ್ಯೂ ಅಂದ ಜ್ಯೋತಿ ಅಕ್ಕ ನೆಟ್ವರ್ಕ್ ಇಶ್ಯೂ ಉಂಡು ಗೆತ್ತ ದಿ ಎರಡು ಅಕ್ಕನೇ ಉರ್ಲುಗೆ ಆಲೇಲೆ ಗುರ್ಲು ಎಂಕುರ್ಲು ದಿವರ ಒಡೆಗಾಲು ಆಲು ಏರೆ ಗುರ್ಲು ದೀಪನ ಹೊರ ದಿವಾಡಿಗೆ ಉರ್ಲು ಯಾರು ಉರ್ಲು ದಿಯಾರ ಒಪ್ಜಪ್ಪ
ಜನ ಉಳ್ಳೇರು, 9 ಜನ ಐಡಲ್ ಇದ್ದೀರಾ. ಜ್ಯೋತಿ ಅಕ್ಕಗ ಪಂಡ ಬೊರ್ಚಾತೆ ಇರೆಗ್ ಬೊರ್ಚಾಂಡಿತ್ತೆ ಪಂಜಿ. ಸತೀಶ್ ಅನ್ನದಲ ಶ್ರೀಮಂತ ಉಂಡ ಶ್ರೀಮಂತ ದಾದ ನಾಗೇಶ್ ಅನ್ನ ಶ್ರೀಮಂತ ಯಾರ ಸತೀಶ್ ಅನ್ನ ಇತ್ತೆ ಸತೀಶ್ ಅನ್ನದಲ್ಲ ಶ್ರೀಮಂತ ಉಂಡ ಶ್ರೀಮಂತನ ದಾದ ನಾಗೇಶ್ ಅನ್ನವು ಅಕ್ಕ ಡ್ಯಾನ್ಸ್ ಸೂಪರ್ ಅಕ್ಕ ಡ್ಯಾನ್ಸ್ ಡ್ಯಾನ್ಸ್ ಮಲ್ತನ ಅಕ್ಕ ಡ್ಯಾನ್ಸ್ ಸೂಪರ್ ಅಕ್ಕ ಬಂಡೇರಿ ಜ್ಯೋತಿ ಅಕ್ಕ ದಾದಾನ ಏರೆಗ್ ಬನ್ನಿ ಗೊತ್ತೈತಿ ಫಸ್ಟ್ ದ ಡ್ಯಾನ್ಸ್ ಡ್ಯಾನ್ಸ್ ಅಪ್ಪಗದ ಡ್ಯಾನ್ಸ್ ಯಾಲ್ಲ ಡ್ಯಾನ್ಸ್ ಮಲ್ದೆ ತುಯ್ಯರ ಶಾರ್ಟ್ ಉಂಡು ಜ್ಯೋತಿ ಅಕ್ಕ ಎನ್ನ ಡ್ಯಾನ್ಸ್ ಈರೆ ಈ ನಮ್ಮನೆ ಆವಾಜ್ ಪಾಡ್ಯಾರಡ ಆರು ಒಡೆ ಉರ್ಲು ದೀಪುನೆ ಪಾಪ ಓ ರಕ್ಷಿತಕ್ಕ ನಂಜಿ ಸಪೋರ್ಟ್ ಮಾರ್ರೆ ಯಾನ್ ದಾತ ಆವಾಜ್ ಪಾಡ್ಯಾರ ರಕ್ಷಿತಕ್ಕ ನಾಗೇಶ್ ಅನ್ನ ಗಮ್ಮತ್ ಬಂದ್ರೆ ಅಂದಿ ಯಾರನ್ನ ಗಮ್ಮತ್ ಉಂಡಿಗೆ ನಾಗೇಶ್ ಅನ್ನ ಪನವೇರಿತ್ತೆ ಅಕ್ಕಗ್ ನೆರ್ಪರ ಅಂಚಾಂಡ ಇಜ್ಜಿ ಜ್ಯೋತಿ ಅಕ್ಕ ನೆರ್ಪುಜಿ ದಯ ನೆರ್ಪುನು ಯಾನ್ ಏರೆಗ್ಲ ನೆರ್ಪುಜಿ ಎಂಕೆ ನೆರ್ಪುನಾಗ್ಲಿಪ್ಪುನಿ ಯಾನ್ ಏರೆಗ್ಲ ನೆರ್ಪುಜಿ ಎಂಕಂಡ ನೆರ್ಪೇರು ಮಸ್ತ್ ಜನ ಯಾನ್ ಪಂಡ ಪಾಪತ್ತೆ ಐಕೆ ಎಂಕೆ ನೆರ್ಪುನು ಯಾನ್ ಏರೆಗ್ಲ ನೆರ್ಪುಜಿ ಅಂದು ಶರತನ್ನ ನುಪ್ಪು ಪಾಡಿಜೇರು ಮಾರ ಚೇಪನಂದುಲ್ಲೇರು ಸರೋಜಕ್ಕ ಪುಚ್ಚೆಗತೆ ಅಂದಂದು ಪುಚ್ಚೆಗ್ ಎಂಕಲ್ ಪುಚ್ಚೆಗ್ ನುಪ್ಪು ಪಾಡಿಜಾಯ್ ವಿಶಾಲನ್ನೇ ಆಂಡವನ ವನಸಾಂಡು ವಿಶಾಲನ್ನ ಎಂಕಲ ವನಸಾಂಡು ಈರ್ನ ವನಸಾಂಡೆ ಪುಚ್ಚೆ ಬಡಾವುಡು ಸೈಪುಂಡು ಮಾರ್ರೆ ಅಂದಿ ಅವೆಲ್ಲ ಕಜ್ಪ್ ಮಲ್ಪರುಂಡು ಸರೋಜಕ್ಕ ಅಂಚೆ ನುಪ್ಪು ಪಾಡಂದೆ ಸೈಪುಂಡತ್ತೆ ಅವು ಎಲ್ಲಂಜಿ ಕಜಿಪಾಪುಂಡತ್ತೆ ಪುಚ್ಚೆದ ಸೈತುಂಡ ಅವು ಧರ್ಮ ಕೊನದನ ದುಡ್ಡು ಕೊಡ್ದು ಕೊನದಿನಿ ಇದು ಕೆರ್ರ ಕೊನದನ ಬುಚ್ಚಾನ ಓ ಅಂಚನ ಅವು ಸರೋಜಕ್ಕ ಬನ್ನಿ ಪುಚ್ಚೆ ಬಡಾವುಡು ಸೈಪುಣ ಅಂದ್ ಮಾರ್ರೆ ಬೊಕನಿಕ್ ನುಪ್ಪು ಪಾಡ್ರ ಅಬ್ಜೈಕ್ ಅಲ್ಲಿ ನುಪ್ಪು ಗತ್ತಿಯ ಈರ್ ಪಾಪ ಇಜ್ಜಾರು ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಅಂದೆ ಜ್ಯೋತಿ ಅಕ್ಕ ಕರೆಕ್ಟ್ ಗೆಸ್ ಸರಿ ಕರೆಕ್ಟ್ ಬಂದಿರಾರು ಯಾನಿತ ಜೋರ ಮಾರೆ ಯಾ ಶಕ್ ಮಾರೆ ಇದು ಜೋರಿ ವಿಶಾಲನ್ನೇ ಆಂಡ್ ಪನಂದುಲ್ಲೇರು ವನಸಾಂಡ್ ದಾದಾ ಸ್ಪೆಷಲ್ ವಿಶಾಲನ್ನ ಇತ್ತೆ ಸುರುಕುಬೋದು ಪುಚ್ಚೆಗ್ ಪಾಡ್ಲೆ ಪನಂದುಲ್ಲೇರು ಪುಚ್ಚೆಗ್ ಒಂಜ ನುಪ್ಪು ಪಾಡ್ಲೆ ಏರುಲ್ಲಾರು ಆಸ್ಟ್ರೋ ರಾಶಿ ಕನ್ನಡದಾರ್ ಬತ್ತೀರ ಹಾಯ್ ಹಾಯ್ ಆರ್ನ ಪುದಾರ್ ದಾದ ಉಷಾ ಅಕ್ಕ ಆರ್ನ ಪುದಾರ್ ಚಾನಲ್ ಮೋನ ಆತಂಡಿ ಆಶಕ್ಕ ಏರ್ಪುರ ಲೈವ್ ಉಡುಲ್ಲಾರು ಆಸ್ಟ್ರೋ ರಾಶಿ ಕನ್ನಡ ಚಾನೆಲ್ ಉಂಡತೆ ಅರೆಗೊಂಜಿ ಕನೆಕ್ಟ್ ಆಲೆ ಯಾರ್ನ ಚಾನೆಲ್ಗ್ಲ ಸಪೋರ್ಟ್ ಮಲ್ಪ್ಲೆ ಮಾತೆರ್ಲ ಆಸ್ಟ್ರೋ ರಾಶಿ ಕನ್ನಡ ಚಾನೆಲ್ ಉಂಡತೆ ಅರೆಗ್ಲೊಂಜಿ ಸಪೋರ್ಟ್ ಮಲ್ಪ್ಲೆ ಆರ್ನ ಚಾನೆಲ್ಗ್ಲ ಕನೆಕ್ಟ್ ಆಲೆ ಬೊಕ ದಾದೆ ಜೊತೆ ಅಕ್ಕ ಬೊಕ ದಾದ ಯಾನ್ ದಾದ ಮಲ್ತೆತ್ತೆ ಯಾನ್ ಪಾಪತೆ ವಿಶಕ್ಕನ ಚಾನಲ್ ಮೋನ ಆತಂಡಿ ಯಾನ್ ದಾದ ಮಲ್ತೆ ಜ್ಯೋತಿ ಅಕ್ಕ
ಉಷಾಕ್ಕ ಉಲ್ಲಾರಿ ಇರ್ನ ಚಾನಲ್ ಮೋನ ಆತಂಡೆ ಸರೋಜಕ್ಕ ಈರ ಅವೇನು ಮುಜ್ಜು ಮಂಗೆ ಪಂಜಿ ಕೆರ್ರೆ ಪೂರ ತಿನ್ಲೆ ಕೇರೆ ನಾವ ಹೊಕ್ಕಳನ್ನ ನಿಜ ಈರು ಅವೇನು ಮುಜ್ಜು ಮಂಗೆ ಯಾನ್ ಪೂರ ತಿನ್ಪೆ ಅ ಅಂದನ್ ಗೆಸ್ ಮಲ್ದೆ ಸರೋಜಕ್ಕ ಯಾನುಂಡ ಪೂರ ತಿನ್ಪೆ ದಾಲ ಬಾಕಿಜ್ಜಿ ದಾಲ ದೀಪುಜಿ ಓಕೆ ಬಾಯ್ ಗುಡ್ ನೈಟ್ ಪನಂದ್ರೆ ಜ್ಯೋತಿ ಅಕ್ಕ ಪಿದಾನ್ಯ ಜ್ಯೋತಿ ಅಕ್ಕ ಕುಲ್ಲುಲೆ ಐತೆ ದೂರ ಬಪ್ಪಾರ ಕತ್ತಾಲೆಗೆ ರಾತ್ರಿಯಾಗಿ ಕುಲ್ಲುಲೆ ನನ್ನ ಗಮ್ಮತ್ತು ಉಂಡು ನನ್ನ ಪೂರ ಮಲ ಮಲ್ಲ ವೇಷ ನನ ಬರೋಡು ಜ್ಯೋತಿ ಅಕ್ಕ ಇರ್ದಾದೆ ಪಿದಾಣ್ಣಿ ವಿಶಾಲನ್ನ ತರಕಾರಿ ಪನೊಂದುಲ್ಲೇರು ತರಕಾರಿಗೆ ಓಕೆ ಓಕೆ ಎಲ್ಲಂಜಿ ಕುಡ್ಲಾಗ ಪೋಡಿಗೆ ಎಲ್ಲಂಜಿ ಕುಡ್ಲಾಗ ಬಲೆ ದಸರಾಗ ನಿಕ್ಲೆಗ್ ಎಂಚಿನ ಬೋರ್ಡು ಐನ್ ದೆತ್ತು ಕೊರ್ಪೆ ಯಪ್ಪೋ ಅವೇ ಬಲೆ ಮಾತ್ರ ಅಪನೊಂದುಲ್ಲೇರು ಅಲ್ಲೇ ಎಲ್ಲಂಜಿ ಕುಡ್ಲಾಗ ಪೋಡ್ಗೆ ಪಂಜಿಪುರ ನಿಕ್ಲೆಗ್ ಬಲೆ ದಾದ ಪೂರ ಬೋರ್ಡ್ ಅವೇನು ಶರತ್ತನ್ನೇ ದೆತ್ತು ಕೊರ್ಪೇರ್ಗೆ ಬಲೆ ಬಲೆ ಈ ಬೇರೆಗ್ಲ ಬರೋಲಿ ಶರತ್ತನ್ನೇ ದಾದ ಬೋರ್ಡ್ ಅವೇನು ದೆತ್ತು ಕೊರ್ಪೇರ್ಗೆ ಭಯಂಕರ ಮಾರೆ ಅಷ್ಟೋ ರಾಶಿ ಓಕೆ ಥ್ಯಾಂಕ್ ಯು ಸಿಸ್ಟರ್ ಅಂಡ್ ಬ್ರದರ್ ಪನಂದುಲೇರು ಓಕೆ ವೆಲ್ಕಮ್ ಅಷ್ಟೋ ರಾಶಿ ಇದು ಚಾನಲ್ ಮೋನ ಆತಂಡೆ ಉಷಕ್ಕ ಅರೆ ವಿಶಾಲನ್ನೇ ಎಂಕ್ಲೆಗ್ಲ ಸಪೋರ್ಟ್ ಮಲ್ಪುಲೆ ಅಂದ್ ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಆರ್ನಲ ಚಾನಲ್ ಉಂಡು ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ ಏರ್ಪುರ ಲೈವ್ ಉಳ್ಳಾರ್ ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ವಿಶಾಲ್ ಬ್ರದರ್ಗ್ಲ ಸಪೋರ್ಟ್ ಮಲ್ಪುಲೆ ಯಾರ್ನ ಚಾನಲ್ಗ್ಲ ಕನೆಕ್ಟ್ ಆಲೆ ಮಾತೆರ್ಲ ಅರೆಗ್ಲ ಸಪೋರ್ಟ್ ಮಲ್ಪುಲೆ ಅನ್ನ ಪಾಪ ಪಂಡ ಕುದುರೆಗ್ ಜ್ವರ ಬರು ಒಬ್ಬ ದೇವ ಸರೋಜಕ್ಕ ಈರ್ ಪಾಪ ಪಂಡ ಉಂಡತೆ ಕುದುರೆಗ್ಲ ಜ್ವರ ಬರು ಅತ್ತೆ ಸರೋಜಕ್ಕ ಪಾಪ ಪಂಡ ಕುದುರೆಗ್ಲ ಜ್ವರ ಬರು ಅಕ್ಕ ಪಾಪಗೆ ಅವು ಅಂಚನೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಪನಂದ್ರೆ ಓಕೆ ಓಕೆ ಬಾಯ್ ಜ್ಯೋತಿ ಅಕ್ಕ ಗುಡ್ ನೈಟ್ ಎಲ್ಲ ಅರಿನೀರ್ಡ್ ಪಾಡ್ದಿಲ್ಲೆ ಜ್ಯೋತಿ ಅಕ್ಕ ಅರಿ ಒಂಜಿ ನೀರ್ಡ್ ಪಾಡ್ದಿಲ್ಲ ಎಲ್ಲ ಬರ್ಪೇನೆ ಎಲ್ಲ ಎಂಕುಲು ಗ್ಯಾರಂಟಿ ಬರ್ಪೆ ಎಂಕುಲು ಒಂಜಿ ಮೂಜಿ ಜನ ಬರ್ಪ ಮೂಜಿ ಜನಕ್ಕೂ ಒಂಜಿ ಮುಜಿ ಪಾವು ಬೊಕ್ಕ ಎಂಕ್ ಒರಿಯಾಗ ಮೂಜಿ ಪಾವು ಅಗ್ಲೇ 2 ಜನಕ್ಕೆ ಒಂಜಿ 2 ಪಾವು ಒಟ್ಟುಗ 5 ಪಾವು ಪಾಡ್ದಿಲ್ಲ ಅವೇ 5 ಪಾವು ನಂದಿಯೇ ಪಂಡೇರು ಆರು ಉಲ್ಲೇರ ಹೆಜ್ಜೆ ಗೊತ್ತುಜ್ಜಿ ಏನೋ ಕಾಲ್ ಉಂಡಿ ದಾದನ ಪಂಡೇರು ಜ್ಯೋತಿ ಅಕ್ಕ ಅರ್ಥ ಇಜ್ಜಿ ಅಂದಿ ಚಾನಲ್ ಮೋನ ಆತನ ಪಂಡಾರ ಇನ್ನ ಪಂಡಾರು ಅಂದಿಯೇ ಪಂಡೇರು ಮೋನ ಆತನ್ಗೆ ಅಡ್ಡ ಜನ ಉಳ್ಳೇರು ಅಂದ ಚಾನಲ್ ಮೋನ ಅಂಡ ಚಾನಲ್ ಮೋನ ಆತ ಬರ್ತಾರೆ ಕಂದು ಪಂಡಿರತ್ತ ಚಾನಲ್ ಮೋನ ಆತನೆ ಕಂದು ಪಂಡೇರ ಏನ ಅಂದು ಪಂಡೇರು ಆರು ಉಳ್ಳೇರ ಹೆಜ್ಜೆರ ಗೊತ್ತುಜ್ಜಿ ಉಷಕ್ಕ ಯಾನ್ಕೆ ನೀ ಚಾನಲ್ ಮೋನ ಆತಂಡೆ ಎಂತೇನು ಯಾನು ವನಸ ಅಂಡಕ್ಕೆ ಏನಂದುಲ್ಲೇರು ವನಸ ಅಂಡಿ ಈರ್ನ ವನಸ ಅಂಡ ದಾದಾ ಸ್ಪೆಷಲ್ ಈರ್ನ ಚಾನಲ್ ಮೊನೋ ಅಂಡ ಕೇನ್ನಿ ಅಷ್ಟೋ ರಾಶಿ ಈರ್ನ ಚಾನಲ್ ಮೊನೋ ಅಂಡ ಕೇನ್ಲಿ ಸರೋಜಕ್ಕ ಗುಡ್ ನೈಟ್ ಆವಂದ ಗುಡ್ ನೈಟ್ ಆವಂದ್ ಬೊಕ ಗುಡ್ ಮಾರ್ನಿಂಗ್ ಆಪುಂಡ ಇತ್ತೆ ಅಂದ್ ಎಂಕ್ ನೆಟ್ವರ್ಕ್ ತಿಕ್ಕೊಂದಿಜ್ಜಿ ಪನೊಂದುಲ್ಲೇರು ಅಂದ ಅಂಚನ್ ಅಲ್ಪ ನೆಟ್ವರ್ಕ್ ಇಜ್ಜ ಅಲ್ಪ ನೆಟ್ವರ್ಕ್ ಫುಲ್ ಉಂಡು ನಿಖಿಲ್ನ ಅಲ್ಪ ನೆಟ್ವರ್ಕ್ ಇಜ್ಜ ಮಾರ್ರೆ ದಾದನ ಆಯುಧ ಪೂಜೆ ಇಜ್ಜೆ ಅನ್ನ ಉಂಡು ವಿಶಾಲನ್ನ ಆಯುಧ ಪೂಜೆ ಉಂಡು ತಿರ್ಗುನ ಉಂತು ಜತ ನೆಕ್ ದಾದ ಮಲ್ಪುನು ಮರ್ದ್ ತಿರ್ಗುನ ಉಂತುಂಡಿ ಐಕ್ ಬಚ್ಚಿಂಡ ಉಂತುಂಡು ಬೊಕ್ಕ ತಿರ್ಗುದು ಉಂತುಂಡು ಶರತ್ತನ್ನ ತಿರ್ಗುನ ಐಕ್ ಒಂಜಿ ಉರ್ಕು ಕಟ್ಟು ನೆಡ್ಡೆ ಬೊಕ್ಕ ಇಜಿಂಡ ಉಂತುಜಿ ಅಂದವು ಹೊರರ ಉರ್ಕು ಕಟ್ಟ ಅಂದೆಲ್ಲ ತಿರ್ಗುನ ಉಂತುಂಡು ಏನ ತಿರ್ಕೆ ಇನ್ನು 25 ಜನಕ್ಕೆ 25 ಲೈಕ್ ಕರೆಕ್ಟ್ ಉಂಡು ಯಾರ ಮ್ಯಾರಿತ್ ಎಲ್ಡ ಕೇಂದು ಇರು ಮಾರ್ರೆ
ಅತ್ತೆ ನಿಖುಲು ಓಲು ಉಂತುದು ಪಾತೆರ್ನಿ ನಿಕ್ಲೆಗ್ ಅಲ್ಪ ನೆಟ್ವರ್ಕ್ ತಿಕ್ಕುಂಡ ಎಂಕುಲು ಕುಲೊಂದು ಪಾತೆರ್ನಿ ಅಂಚಾದ ಎಂಕ್ಲೆ ನೆಟ್ವರ್ಕ್ ತಿಕ್ಕೊಂಡು ಉಲ್ಲುಡು ಉಲಾಯ್ ತಿಕ್ಕುಜಿ ಜಾಲ್ಡ್ ಇಲ್ಲಾಡು ಉಲಾಯ್ ತಿಕ್ಕುಜಿ ಎಂಕುಲು ಜಾಲ್ಡುಲ್ಲ ಜಾಲ್ಡ್ ಜಾಲ್ಡ್ ಜಾಲ್ಡುಲ್ಲ ನಿಕ್ಲೆಗ್ಲ ಬಾರಿ ಬಂಗನೆ ಡಬಲ್ ಎಂಕುಲೆಗ್ಲ ನೆಟ್ವರ್ಕ್ ಹೊರರ ತಿಕ್ಕುಂಡು ಬೊಕ ತಿಕ್ಕು ಬಂತೆ ಬರ್ನಾಗನೆ ಅಂತೆ ಪತ್ತು ದೀಪೆ ಜಾಸ್ತಿ ನೆಟ್ವರ್ಕ್ ಪತ್ತದ ಮೂಲು ಕಿಸೆಡ್ ದಿವೊನ್ನಿ ಬೊಕ ಬೋಡ ಲೆಕ್ಕನೆ ಒಂತೊಂತೆನೆ ದೆಪ್ಪುನು ಅಯ್ಯೋ ದೇವ ಯಾನ್ ನೆಟ್ವರ್ಕ್ ಅಂತ ಕಿಸೆಟ್ಟೆ ಪತ್ತೊನ್ಬೆ ಕಿಶೋರನೆ ಮತ್ತೆ ನಿಗ್ನಲ್ಪ ಇಜ್ಜ ದಾದಾ ಕಿಶೋರನ್ನ ಎಂಗನಲ್ಪ ಉಂಡು ಐಕ್ ಚೂರು ಕಮ್ಮಿ ಪರೋಡು ಒಯ್ಕ್ ಎಂಗ್ನಲ್ಪ ಇತ್ತನಾಯ್ಕ ಇಪ್ಪನ್ನಾಯ್ಕ ಒಯ್ಕ್ ಮಾರೆ ಪನ್ಲೆ ಕಿಶೋರನ್ನ ಲೈಕ್ ಕೊರಿಯರ್ ಇಜ್ಜಿ ಅವು ನಾಗೇಶ್ ಅನ್ನ ಕಡೆ ಒಂಚೂರು ಜಾಸ್ತಿ ಕೊಡ್ತೀರ ಅಂಚ ಒಂಚೂರು ಹಂಗೆ ಜಾಸ್ತಿ ಆತನೆ ನೀ ಸಂತೋಷ್ ತೋಟದ ಬೈಲ್ ಹಾಯ್ ಅಕ್ಕ ಹಾಯ್ ಅಣ್ಣ ಹೆಣುಚ್ಚ ಉಳ್ಳೂರ್ ಮೈ ನೇಮ್ ನವ್ಯ ಈರ್ನ ಪುದರ್ ನವ್ಯನೇ ಓಹೋ ನವ್ಯಕ್ಕ ನೀವು ಕನ್ನಡವ ತುಳುವ ನವ್ಯಕ್ಕ ಲೈವ್ಗೆ ಬಂದದಕ್ಕೆ ತುಂಬ ಧನ್ಯವಾದಗಳು ನವ್ಯಕ್ಕ ಒಂದು ಲೈಕ್ ಕೊಡಿ ಓಕೆ ಗುಡ್ ನೈಟ್ ಅನ್ನಪ್ಪ ನಂದಿಲ್ಲ ವಿಶಾಲನ್ನೇ ಓಕೆ ವಿಶಾಲಣ್ಣ ಗುಡ್ ನೈಟ್ ಬಾಯ್ ಲೈವ್ಗೆ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ವಿಶಾಲಣ್ಣ ಬಾಯ್ ವಸಂತನ್ನೇ ತೆಲ್ತೊಂದುಲೆ ರೊಶಾಂತನ ಲೈಕ್ ಕೊರಿಯಾರೆ ದಾದಾನ್ ರೊಶಾಂತನ್ನ ತೆಲ್ತೊಂದುಲೆ ದಾಯಂದು ಗೊತ್ತು ಶರತನ್ನೇ ಆಂಡ ವನಸ ಆತಂಡಿ ಎಕಡ ಆತನ ಶರತನ ವನಸ್ ವನಸಾಂಡಂದ್ರೆ ದಾದಾ ದುರ್ಗಾರ್ಡ್ ಪಾತೆರ್ಪುನ ದಾದಾ ಅಷ್ಟ್ರೋ ರಾಶಿ ದಾದಾ ಬಂಡಾರ್ ದುರ್ಗಾರ್ಡ್ ಪಾತೆರ್ಪುನ ದಾದನ ಬಂಡೆ ದಾದನ ಗೊತ್ತಾಯ್ತು ಕಿಶೋರನ್ನೇ ಆರ್ನ ಜಟಕ ಉಂಡುಗೆನ ಹೊರ ಕೊರೋಲಿಯ ಏರ್ನ ಕಿಶೋರನ್ನ ಜಟಕ ನಿಖಿಲ್ ಜಾಲ್ಡೆ ಉಪ್ಪುನಿ ಅಂದಂದು ಕಿಶೋರನ್ನ ಎಂಕುಲ್ ಜಾಲ್ಡ್ ಮುಟ್ಟ ಅರ್ಪಲ್ ವಾಡ್ದು ಕುಲ್ಲುನಿ ನೆಟ್ವರ್ಕ್ ಇಜ್ಜಾತೆ ಅಂಚ ಜಾಲ್ಡ್ ಕುಲ್ಲುನಿ ಎಂಕುಲು ಸಮಸ್ಯೆ ಕಿಶೋರನ್ನೇ ಅಂಗಡಿಡ್ ನೆಟ್ವರ್ಕ್ ಅಂಗಡಿಡ್ ಉಂಡು ಅಂಗಡಿ ಬಂದ ಅಂಡಿತ್ತೆ ಜಿನ ಕೊನದೊಲಿ ತಿರ್ಗುಂಡಿಗೆ ಐಕೊಂಜಿ ಉರ್ಕು ಕಟ್ಟೋಡಿ ಕಿಶೋರನ್ನ ಬೊಕ ತಿರ್ಗುನ ಉಂತುಂಡು ಶರತನ್ನ ಪುಚ್ಚೆ ಪಿರ ಬತ್ತುಂಡು ವಂಚನೆ ಅವೇ ಐಕದ ಸಮಸ್ಯೆ ಉಂಡು ನವ್ಯಕ್ಕ ವನಸಾಂಡ ಹಾಕೇಂದ್ರ ವನಸಾಂಡ ನವ್ಯಕ್ಕ ಐರ್ನ ವನಸಾಂಡ ದಾದಾ ಸ್ಪೆಷಲ್ ಅವು ಬಿಡ್ಲೆ ನಿಖಲ್ನ ಪೇಸ್ ಲೈವ್ ಏಪ ಹಾಕೇನಂದುಲೇರು ಶರತ್ತನ್ನೇ ಜಟಕಾಯಿ ಅತೆ ಅಂದನ್ ಜಟಕಾಯಿ ಅಂದನ್ ಕೋಡೆ ಜನಗಣತಿ ದಕ್ಲು ಇರೆಗೊಂಜಿ ಕಾಲ್ ಮಲ್ದೆ ಆರ್ಡ ಗಂಟೆಡ್ದೆಂಚಿ ಮಲ್ತೆ ಮಾರ್ತೆ ಒಂಜಿ ಕಾಲ್ ತಗೊಂಡಿತ್ತು ಕೋಡೆನೆ ಕಾಲ್ ತಾಗೊಂದಿತ್ತು ಹೌದಾ ಅನ್ನೆ ದಾದೆ ಉಷಾಕ ಪುಚ್ಚೆ ಹತ್ತು ಮಾರೆ ಕೋಡೆ ಅರ್ಧ ಗಂಟೆ ಕಾಲ್ ಮಾಡ್ತಾರೆ ಕಾಲ್ ಮಲ್ದಾರ ಬೊಕ್ಕ ಪಾತಿರ್ದನತ್ತೆ ಅನ್ನು ಐದು ತುಂಬಲ್ಲ ಕಾಲ್ ತಾಗಿ ಅಂದ ಅವಲೆಲ್ಲ ನೆಟ್ವರ್ಕ್ ಇಪ್ಪುಂಡು ಅಲ್ಪ ದಾದನ ಸಮಸ್ಯೆ ಎತ್ತಂಡು ಇಪ್ಪಡಿ ಅಲ್ಪ ವಸಂತನ ಪುಚ್ಚೆಗ್ ಪಾಡ್ಜಾರ ಮಾರೆ ಪುಚ್ಚೆಗ್ ಪಾಡ್ದುಂಡಿ ಪುಚ್ಚೆ ತಿಂತನ ಜಾಸ್ತಿ ಆತನ ಕಂಚಾದು ನವ್ಯ ಅಕ್ಕ ಇನ್ನ ವನಸ್ ಆಂಡು ಕಜಿಪು ಟೊಮೆಟೊ ಸಾರ್
ಇನ್ನು ಬೊಡ್ಡ ಬಜ್ಜೆ ದಾದನ ಗೊತ್ತಾಯ್ತು ಮಾರು ಕೆಲವು ಹಿಂಗೆ ಹೋದಾರ ಬರ್ಪೂಜೆ ಅವು ಕೆಲವೊಬ್ಬರು ಶರತ್ತನ್ನಿ ಅವೇ ಅತ್ತೆ ಸುರೇಂದ್ರಣ್ಣ ಇರು ದಾದ ಮಲ್ತೊಂದುಲ್ಲಾರು ಯಾನ ಮುಲ್ ಕುಲೊಂದೆ ಶರತ್ತನ್ನ ಕುಲೊಂದು ಕಮೆಂಟ್ ಓದೊಂದುಲ್ಲೆ ಅವು ಪುಚ್ಚೆ ಕಲ್ಕುನ ಮೆಸೇಜ್ ಇಟ್ಟು ಒಂದು ಪುಚ್ಚದನೆ ದೀತಾರಕ್ಕೆ ಏನಂದಿಲ್ಲ ರಾಜ್ ಬ್ರದರ್ ರಾಜ್ ಬ್ರದರ್ ಅಂದೆ ಅವು ಪುಚ್ಚದ ಟೋನ್ ದಿತ್ತು ನೀ ಇನಿಯಂಜಿ ಸ್ಪೆಷಲ್ ಕೋಡೆ ನಿಖಿಲ್ ಪನಂದೆ ಪೋತಾರ ಇಜ್ಜಿ ಸರತ್ತ ನೀರು ಇತ್ತು ಜರತ್ತೆ ಲೈವ್ ಕೋಡೆ ಲಾಸ್ಟ್ಗೆ ಪಂತೇನ ಇರು ಪನಂದೆ ಪೋತಾರ ಮಾರ್ರೆ ಇರು ಎಂಕುಲು ಪನಂದೆ ಪೋತುಜ್ಜಿ ಅತ್ತು ಕೆಲಸದಾದ ಅಂದಕೇಂಡೆ ಕೆಲಸ ಯಾನ್ ಗಾರೆ ಕೆಲಸ ಸಾರನೆ ಕೆಲಸ ಗಾರೆ ಕೆಲಸ ನವ್ಯಕ್ಕ ನಿಗ್ಲೇನ ವನಸ್ ಆಂಡೆಗೆನ ವನಸ್ ಆಂಡು ನವ್ಯಕ್ಕ ಇರ್ದಾದ ಅಲ್ಪ ಶರತನ ಇರ್ದಾದ ಕೆಲಸ ಶರತ್ತನ್ನ ಇರ್ದಾದ ಕೆಲಸ ಇರ್ನ ಅಮ್ಮ ಒಲ್ಲೇರಿ ಅಮ್ಮ ಚೇಚ ಅಮ್ಮ ಚಚೋ ಒಂದೇರು ದಾಯ ಅಮ್ಮನ ಕಡಪುಡಾಡ ಎಲ್ಲಾಗಿತ್ತೆ ಮುಚಕ್ಕ ಅಮ್ಮನ ಇತ್ತೆ ಕಡಪುಡಾಡ ಇಲ್ಲಾಗಿ ಮತ್ತೆ ಪಂಪೆತ್ತೆ ಬಾಡೆ ಪೋಡ್ಗೆ ಪಂಪೆ ದಾದಾಲ ಗಮ್ಮತ್ ಇತ್ತಂಡ ಕಡಪುಡಾಡ ಪಲ್ಲೆ అందుకే ఉషక్కన ఛానల్ మోనాది సమయ అండి కడపుడ్లే గమ్మత్ ఆపుండు వారడ పాతెర్ర వాళ్ళ పాతెర గమ్మత్ ఆపుండా ఎంచిన మర్రే దాదా ಆತ ಪಾತೇರ್ ಬೇರಾರು ಮೂಲ್ ಪಾತೇರ್ ಜರಾರು ಮೂಲ್ ಕಮ್ಮಿ ಮಾತೇರ್ನು ಅಮ್ಮನ ಇಲ್ಲೋ ಮ್ಯಾಂಗ್ಳೂರು ಹಸ್ಬೆಂಡ್ನ ಇಲ್ಲೋ ಕುಂದಾಪುರ ಪನಂದುಲ್ಲೇರು ನವ್ಯಕ್ಕ ಅಂದೆ ಇವ್ರು ಮ್ಯಾಂಗ್ಳೂರ್ದಾರ ಹಸ್ಬೆಂಡ್ನ ಇಲ್ಲ ಕುಂದಾಪುರ ತೀರಿತ ಕುಂದಾಪುರ ಉಳ್ಳಾರ ಇತ್ತೆ ಯಾನ್ ಲಾಸ್ಟ್ ಮುಟ್ಟ ಇತ್ತೆ ಯಾನ್ ನಿಕ್ಲೆಗ್ ಉಲ್ಲಾರಂದು ನಿಲ್ಕೆ ತೋಜಿ ಜರ್ಬಾನಂದು ಶರತ್ತನ್ನೆ ನಿಲ್ಕ್ಯಾರ ಇರು ನಿಲ್ಕಿನಂತೆ ಕಮ್ಮಿ ಅಣ್ಣಂದ ಅಪ್ಪ ಎಂಕ್ಲು ಪೋದಾತ್ ನಂದು ಮಾರೆ ಯಾನ್ ಎಂಪ್ಲಾಯ್ ಆದ್ ಉಲ್ಲೆ ಅಂದೆ ಎಂಪ್ಲಾಯ್ ಆದ್ ಉಲ್ಲಾರ ಓಕೆ ಪಿರ ಒಂಜಿ ಚಾನೆಲ್ ಇತ್ತುಂಡು ಅವು ಎಂಚ ನಾಡುನಿ ಅನ್ನ ಓ ಚಾನೆಲ್ ಕಿಶೋರ್ ಅನ್ನ ಓ ಚಾನೆಲ್ ಇತ್ತುಂಡು ಇತ್ತ ನೆಟ್ ಲೈವ್ ಚಾನೆಲ್ ಇತ್ತುಂಡಾ ಓಯ್ ಏರ್ನ ಚಾನೆಲ್ ಪನ್ಲೆ ಓ ಚಾನೆಲ್ ಇತ್ತೆ ಏರ್ಲ ಕಮೆಂಟ್ ಮಲ್ತಿರತ್ತ ಇಟ್ಟಿತ್ತುಂಡಾ ಕುಂದಾಪುರಡ್ ಉಲ್ಲೆ ಪನಂದುಲ್ಲೇರು ನವ್ಯಕ್ಕ ಅಂದೆ ಉದಯ ಚಾನೆಲ್ಗೆ ರಾಜ್ ಬ್ರದರ್ ಪನಂದುಲ್ಲೇರು ಉದಯ ಚಾನೆಲ್ ಪನಂದು ಅಂದೆ ಕಿಶೋರನ ಉದಯ ಚಾನೆಲ್ ದಾದೆ ಕಜಿ ಪನಂದುಲ್ಲೇರು ನವ್ಯಕ್ಕ ಬಟಾಟೆ ನೆಟ್ ಹತ್ತು ಆರ್ನ ತಿಕ್ಕುಜಿ ಓ ಚಾನೆಲ್ ಪುದರ್ ಪನ್ಲೆ ಕಿಶೋರನ್ನ ಓ ಚಾನೆಲ್ ಟೈಪ್ ಮಾಡ್ತಿತ್ತು ಅಂಚನೆ ಟೈಪ್ ಮಾಡ್ತಾರ ಮಾತ್ರ ತಿಕ್ಕು ನಿಜನ್ ತಿಕ್ಕುಜಿ ಲೈವ್ ಚಾನೆಲ್ ದ ಪುದರ್ ಪನ್ಲೆ ಒಲ್ಲ ಉಲ್ಲೇರ ತುಕ ನಾಡ್ಗ ನಮಸ್ತೆ ಉಷಕ್ಕ ಪೋಯರ ರಾಶಿ
ರಾಶಿ ಸಿಸ್ಟರ್ ಪಾರೆ ಆಸ್ಟ್ರೋ ರಾಶಿ ಅರೆ ಪುದರ್ ಚೇಂಜ್ ಮಲ್ದೆರ ಪುದರ್ ಹಾ ಕುಡ್ಲ ಬಿರುವಾಸ್ ಉಂಡು ಉಂಡು ಅರ್ನ ಚಾನೆಲ್ ಉಂಡು ಕುಡ್ಲ ಬಿರುವಾಸ್ ಉಂಡು ಚಾನೆಲ್ ಉಂಡು ನೆಟ್ಟುಲರ ನೆಟ್ಟಿಜ್ಜೆರ್ ಬೈ ಬರ್ಪುಜೆರ್ ಲೈವ್ಗ್ ಚಾನೆಲ್ ಉಂಡು ತೂತೆನ್ ಅರ್ನ ಒರ್ಲ್ಯಾಂಡ್ ಪಿಕ್ಸೆಲ್ ಹಾಯ್ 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 ಅರ್ನ ಹಾಯ್ ಓದಾರ್ ಪುದರ್ ಎಂಕ್ ಓದಾರ ಅರ್ಪುಜಿ ಒಂಜಿ ಲೈಕ್ ಕೊರ್ಲೇವೆ ಓಕೆ ಬಾಯ್ ಅಣ್ಣ ಎಲ್ಲ ಲೈವ್ಗೂ ಜಾಯಿನ್ ಹಾಗೆ ಪನಂದುಲ್ಲೆ ಓಕೆ ಓಕೆ ನವ್ಯಕ್ಕ ಬಾಯ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಗುಡ್ ನೈಟ್ ಟೇಕ್ ಕೇರ್ ಓಕೆ ಓಕೆ ಎಂಕು ತಿಕ್ಕುಜಿ ಅವೇ ಪಾಡ್ಲೆ ಕುಡ್ಲ ಬಿರುವ ಅಂದ್ ಪಾಡ್ಲೆ ಅಂಚ ತಿಕ್ಕುಂಡು ಅವ್ ಪಂಡ ಅಗ್ಲೆ ಎಂಚ ಒಂದು ಟೈಪ್ ಮಲ್ತಿತ್ತುಂಡು ಸ್ಪೆಲ್ಲಿಂಗ್ ಎಂಚ ಪಾಡ್ದಿಪ್ಪೆರ್ ಅಂಚನೆ ಪಾಡ್ರು ಇಜ್ಜಿಂಡ ಬೇತೆ ಬೇತೆ ಚಾನೆಲ್ ಬರ್ಪುಂಡು ಚಾನೆಲ್ ಅಗ್ಲ ತಿಕ್ಕುಡು ಸ್ಮಾಲ್ ಪಾಡಿತ್ತೆರ ಸ್ಮಾಲೆ ಪಾಡೋಡು ಕ್ಯಾಪಿಟಲ್ ಪಾಡಿತ್ತೆ ಕ್ಯಾಪಿಟಲ್ ಪಾಡೋಡು ಅಂಚ ಪೂರ ಪಾಡ್ದಿಪ್ಪೊಡು ಸುರತ್ ಕಲ್ದಾರ್ ಅಂದಂದು ಸುರತ್ ಕಲ್ದಾರ್ ತೂತೆನ ಅರ್ನ ಚಾನೆಲ್ ತೂತೆ ಚಾನೆಲ್ ಮಾನಿಟೈಸ್ ಆತುಜಿ ವಾಚ್ ಅವರ್ ಕಂಪ್ಲೀಟ್ ಆತುಜಿ ಪನೊಂದುಲ್ಲೆರ್ ಅಸ್ಟ್ರೋ ರಾಶಿ ಆತುಜಿಗೆ ಮಕ್ಕಿರ ಆತುಂಡು ಒಂಜತ್ತ ಆರ ಆತನ ಆಂಡಿಯೇ ಪಂಡೆರತೆ ಕಡ್ ಐಕ್ ಹಾ ಆತನ ಹಾ ವನ್ಯಾನ್ ಹಾ ಹಾ ಯಾನ್ ಅರೆ ವಿಡಿಯೋ ಶಾರ್ಟ್ ಅದ ಪಡ್ನು ಎಂಚ ಪಾಂಡ ನೀವು ಬಿಗ್ ಬಾಸ್ ನೋಡ್ತೀರಾ ಬಿಗ್ ಬಾಸ್ ನೋಡ್ತೇವೆ ನೀವು ಈಗ ಸ್ಟಾರ್ಟ್ ಹೋಗ್ಬೇಕು ಆಗಿದೆ ಇನ್ನು ಹೋಗ್ಬೇಕು ಬಿಗ್ ಬಾಸ್ ತಿದ್ವ ಇದೆ ಇರ್ನ ಪುದರ್ದದೆ ನಿಮ್ಮ ಹೆಸರೇನು ನಮ್ಗೆ ಅದು ಓದ್ಲಿಕ್ಕೆ ಬರುದಿಲ್ಲ ಮಾರ್ರೆ ಬಿಗ್ ಬಾಸ್ ನೋಡ್ತೇವೆ ಸುಜಾತಕ್ಕ ಬತ್ತೀರಾ ಎಂಪತ್ತೊಂಬ ಅವು ಅವೊಂಜಿ ಮಲ್ಲ ಮಾಯನಯ್ಯ ಆಜಿ ಜನ ಉಲ್ಲೇರು ಬಾಳೆನ ಲೆಕ್ಕ ಹೊಚ್ಚಿ ಮೂಲೆ ಕುಲ್ಲು ಬಿದೈ ಎಲ್ಲಿ ಗೊತ್ತಂದೋ ಐಕ್ ಚೂರ್ ದಾಲ ಪಾಡ್ಲೆ ಪುಚ್ಚೆಗ ಐಕ್ ದಾದ ಪಂಡ ಐಕ್ ನಂತೆ ನಾಗೇಶ್ ನೆಜೆರ್ ಇಜಿನ ಮಾಲ್ ಕೊಡ್ತುಲೆ ಐಕ್ ಮನಿ ಪಂದ್ ಜೆಪ್ಪಾಡುಂದು ನಾಗೇಶ್ ಎಲ್ಲ ಇಜ್ಜೆರ್ ಏರ್ಡಕ್ಕೆ ಏನಿತ್ತೆ ಮಾಲ್ ಸತೀಶ್ ಎಲ್ಲ ಇಜ್ಜೆರ್ ಮರ ಇಜಿನ ಆರಂಡಲ ಕೊಡ್ತುವೆರ್ ಕಲಿಯಾಂಡಲ ಕೊಡ್ತುವೆರ್ ನಾಗೇಶಣ್ಣ ಬರಲಿಲ್ಲ ನಾಗೇಶಣ್ಣ ಬಂದಿದ್ರು ಕಿರಣ್ ಅವರು ಬ್ಯುಸಿ ಇದ್ದಾರೆ ಬಂದಿದ್ರು ಆಗ ಬರುದಿಲ್ವ ಅಂತ ಹೇಳಿದ್ರು ಆದ್ರೂ ಬಂದಿದ್ರು ಸ್ವಲ್ಪ ಹೊತ್ತ ಇದ್ರು ಮತ್ತೆ ಹೋದ್ರು ಅವರು ಬರ್ತಾರೆ ಡೈಲಿ ಬರ್ತಾರೆ ಅವರು ಎರಡು ಜನ ಐಡಲ್ ಇದ್ದೀರಾ ಯಾರಿದ್ದೀರಾ ಕಮೆಂಟ್ ಮಾಡಿ ಶರತ್ತನ್ನ ಉಲ್ಲಾರ ಇಜ್ಜ ಆರು ತಿಕ್ಕುಜೇರು ತಿಕ್ಕುಜೇರು ಕಿಶೋರನ್ನ ತಿಕ್ಕುಜೇರಾ ಯಾರು ಓಲ್ಲೇರು ಮಾರ ತಿಕ್ಕುವೇರು ತೂಲೆ ನಾಡ್ಲೆ ಸಮ
ಇರ್ನ ಚಾನೆಲ್ ಮಾನಿಟೈಸ್ ಆತಂಡ ಇಜ್ಜಿ ಸಿಸ್ಟರ್ ಆತಜ್ಜಿ ಮಾನಿಟೈಸ್ ಆತಜ್ಜಿ ಕಿಶೋರನೆ ಯೂಟ್ಯೂಬ್ ಉಡ್ಲೇರು ಬಟ್ ಲೈವ್ ಉಡು ಇಜ್ಜೇರು ಅನ್ನ ಲೈವ್ ಇಪ್ಪುಂಡು ಕಿಶೋರನ್ನ ಏತ್ ಗಂಟೆಗೆ ಗೊತ್ತುಜ್ಜಿ ಲೈವ್ ಮಲ್ತಿತ್ತೇರ ಆರು ಡೇ ಲೈವ್ ಮಲ್ಪೆರ ತೋಜುಂಡು ಲೈವ್ ಮಲ್ತಿತ್ತೇರೆ ಲೈವ್ ತೂತೇರೆನ ಕರೆಕ್ಟ್ ಆರ ಟೈಮಿಂಗ್ ಪೂರ ಗೊತ್ತುಜ್ಜಿ ಏತ್ ಪುರ್ತು ಲೈವ್ ಒಂದು ಮಾನಿಟೈಸ್ ಆತಜ್ಜಿ ಸಿಸ್ಟರ್ ಐಟ್ಲ ಕೆಲವು ಪಿರ್ಕಿಲು ಉಲ್ಲ ಅಂದೆ ಕಿಶೋರ ಪೂರ ಐಟ್ಲ ಇಪ್ಪುಂಡಿ ಪೂರ ಐಟ್ಲ ಇಪ್ಪುವೆರು ಐಕ್ ದಾದ ಅಲ್ಪುನಿ ಲೈವ್ಡ್ಲ ಬರ್ಪೇರು ವೀಡಿಯೋಡ್ಲ ಕಮೆಂಟ್ಲ ಇಪ್ಪುವೆರು ಪಿರ್ಕಿಲು ಮೂರು ಜನ ಉಳ್ಳಾರು ದಾನೆ ಏರ್ಲ ಮನೆ ಪೂಜೆರು ಏರ್ಲ ಇಜ್ಜೇರು ಕಿಶೋರನ್ನ ಏರ್ಲ ಇಜ್ಜೇರು ಇತ್ತೆ ಅಂಚ ಏರ್ಲಲ್ಲ ಸುದ್ದಿಜ್ಜಿ ಎಲ್ಲ ನಂಜಿ 10 ನಿಮಿಷ ಒಲ್ಲೆ ಅತ್ತೆ ಅಕ್ಕ ಒಲ್ಲೆರ್ ಅಕ್ಕ ಪೋದಾಂಡಿ ಅಲ್ಪ ಹೋದಾಂಡು ಇತ್ತೆ ಯಾನ್ ಒರಿ ಏಪುನು ಮಾರೆ ಮುಲ್ಪ ಮೂಜಿ ಜನ ಐಟುಡುಲ್ಲೆರು ನಂಜಿ 10 ನಿಮಿಷ ಒಲ್ಲೆ ಆತೆ ಬೊಕ್ಕ ಲೈವ್ ಎಂಡ್ ಮಲ್ಪುನು ಕಿಶೋರನ್ನ ದಾದನಿ ಸ್ಪೆಷಲ್ ಅವನ ಸಾಂಡ ಇರ್ನ ದಾದ ಕಜಿಪ್ಪು ಯೋಕುಲ್ ಜೆತ್ತಾರ ಕಿಶೋರನ್ನ
ಒಂದು 10 ನಿಮಿಷ. ರಡ್ಡು ಜನ ಉಲ್ಲೇರು ರಕ್ಷಿತಕ್ಕ, ಉಲ್ಲೇರು ಒಂಜೀರು ಉಲ್ಲಾರು ಬೊಕ್ಕೊಂಜೀರು ಎಂದು ಗೊತ್ತುಜ್ಜಿ. ರಡ್ಡು ಜನ ಉಲ್ಲೇರು ಅಂಡ ಪಾತೆರೊಂದು ಇಜ್ಜೇರು ಏರ್ಲ. ಯಾನು ಲೈವ್ ಹಿಡ್ದು ಪಿರಪೋದು ವಾಪಸ್ ಬರ್ತೆ. ಓಕೆ ಓಕೆ, ಥ್ಯಾಂಕ್ ಯು ರಕ್ಷಿತಕ್ಕ. ವಾಪಸ್ ಬರ್ತೀನಿ ಕವೆ. ದೂರ ಪೋಯಿನಿ ನಿದ್ರೆ ಅಂಡ ಇರ್ನ ಒಂಜಿ ನಿದ್ರೆ ಅದು ಬತ್ತು ನಂದತೆ. ರಡ್ಡು ಜನ ಉಲ್ಲೇರು ಪಾತೆರ್ ಜೇರು. ನಾನು ಯಾಲ ಒಂಜಿ 2 ನಿಮಿಷ ಉಲ್ಲೆ ಅತ್ತೆ. 2 ನಿಮಿಷ ಒಂಜಿ ಪಾತೆರ್ಲೆ ಬೊಕ್ಕ ಲೈವ್ ಎಂಡ್ ಮಲ್ಪುನು. ಹಾ ಇರು ಹಾ ಪಂಡರ. ಓಕೆ ಓಕೆ. ಏಳು ನಿಮಿಷ ಅಕ್ಕ ಜೆತ್ತೇರಿ ಎಂಕ ನೆಟ್ವರ್ಕ್ ಇಜ್ಜಿ ಲೈವ್ ಎಂಡ್ ಮಲ್ಪ್ಲೆ. ಓಕೆ ಓಕೆ ರಕ್ಷಿತ ಅಕ್ಕ. ನನ್ನ ಒಂಜಿ ಆಜಿ ನಿಮಿಷ ಆತೆ ಬೊಕ್ಕ ಲೈವ್ ಎಂಡ್ ಮಲ್ಪುನು. ಇತ್ತೆರಡ ಇಪ್ಪುವೆರ್ ಇಜ್ಜಿಂಡ ಹೆಚ್ಚಿ ಲೈವ್ ಎಂಡ್ ಮಲ್ಪುನಂತ ನನ್ನ ಅಂಚ. ನೆಟ್ವರ್ಕ್ ಇಜ್ಜೆ ಇತ್ತೆ, ನೆಟ್ವರ್ಕ್ ಪೋಂಡ. ರಡ್ಡು ಜನ ಮೂಜಿ ಜನ
ಶರತ್ತಾನೆ ಉಲ್ಲಾರ ಯಾನ್ ಉಲ್ಲೆ ಒಲ್ಲಾರ. ಓಕೆ ಓಕೆ ಈಗ ದೂರ ಬೋದಿತ್ತಾರೆ ಈತ ಹೊರ್ತು ಒನಸ್ಗ ಒನಸ್ ಮಲ್ಪರ ಪೋಯಿನ ಶರತ್ತನ್ನ ನಾನು ಎಲ್ಲ ಲೈವ್ ಎಂಡ್ ಮಲ್ಪನವೆ ಶರತ್ತನ್ನ. ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಮಾತ್ರೆಗ್ಲ ಬಾಯ್. ಓಕೆ ಓಕೆ ಬಾಯ್ ಮಾತ್ರೆಗ್ಲ ಲೈವ್ ಬತ್ನಗ್ಲಿ ಮಾತ್ರೆಗ್ಲ ಥ್ಯಾಂಕ್ಸ್ ಶರತ್ತನ್ನ. ಗುಡ್ ನೈಟ್ ಬಾಯ್ ಮಾತ್ರೆಗ್ಲ ಬಾಯ್ ಬಾಯ್.